ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ತೇಜಸ್ವಿನಿ ಆಸ್ಪತ್ರೆ ಮತ್ತು ಶಿಕ್ಷಣ ಸಂಸ್ಥೆಗಳು, ಮಲ್ಲಿಕಟ್ಟೆ, ಮಂಗಳೂರು. ಸಹ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ಮತ್ತು ಸಂತೋಷ್ ಬಾಯ್ಲ್ಡ್ ರೈಸ್. ಸದ್ಗುರು ಆಯುರ್ವೇದ ಗ್ರಾಮ್ ಫ್ಲೋರ್ ಸೋಪ್. ಕರ್ನಾಟಕದ ಸ್ವಾದಕ್ಕೆ ವಿಶೇಷವಾಗಿ ಸಂಸ್ಕರಿಸಿದ ಕೆಟಿ ಸ್ಪೆಷಲ್ ಚಹಾ. ಅಮೃತ್ ನೋನಿ ಪೇನ್ ರಿಲೀಫ್ ಸ್ಪ್ರೇ. ನೋವನ್ನ ಸೋಲಿಸಿ ಗೆಲುವನ್ನ ಸಾಧಿಸಿ. ನಿಮ್ಮ ಸಕ್ಸಸ್ ನ ಹೊಸ ಅಡ್ರೆಸ್ ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. Invest in workspaces managed by Vertex. Invest Smart. Invest in Mangaluru. ನಿರಂತರ ಗೋಲ್ಡ್ ಡಿವೈನ್ ಪೂಜಾ ಆಯಿಲ್. ಬೆಳಕಿನ ಸಂತೋಷ ಸದಾ ಇರಲಿ. ಮಾತೆರೆಗಳು ಸೊಲ್ಮೆಲು ಬಂದುಲೆ ಅದ್ದೊಲಿಪುನ ಕಡಲ ನಡುಟು ಉದಿದು ಬತ್ತಿನ ಚಿತ್ತನ ಅಪ್ಪೆ ಉಲ್ಲಾಲ್ದಿ ಈ ಲೋಕದ ಸೃಷ್ಟಿ ಸ್ಥಿತಿ ಬಕ ಲಯಕು ಬೋಡಾದು ಮೂಜಿ ಮೂರ್ತಿಲೇನು ಉಂಡು ಮಲ್ತೆರಿಗೆ ಬ್ರಹ್ಮ ವಿಷ್ಣು ಅಂಚನೆ ಮಹೇಶ್ವರಬನ್ನು ಚಿತ್ತಿನ ಮೂಜಿ ಮೂರ್ತಿಲೆಡು ಲಯದ ಅಧಿಕಾರೊಂದೆ ತಂದಿನಾರು ಬೊಲ್ಲಿಗಟ್ಟದ ಮಲ್ಲ ಗುರುಕಾರೆ ಈಶ್ವರ ದೇವರು. ಇನಿ ಅಂಚಿತ್ತಿನ ಈಶ್ವರ ದೇವರನ್ನ ಒಂದು ವಿಶೇಷವಾದ ಪರ್ಬ ಮಹಾಶಿವರಾತ್ರಿ. ಆ ಮಹಾಶಿವರಾತ್ರಿದ ಎಡ್ಡೆಪ್ಪನು ಸುರುಕಾದ್ನಿಕಲೆ ಮಾತೆರೆಗಳ ಪಟ್ಟೊಂದುಲೆ ಬಯಕೊಂದುಲೆ. ಈ ಮಹಾಶಿವರಾತ್ರಿದ ಬಗ್ಗೆ ಒಂಜಾತ್ ಪುರಾಣದ ಪಿರೌಡು ತಿಕ್ಕಂಚಿತ್ತಿನ ಕಥೆಗಳುಂಡು. ಈ ಮಹಾಶಿವರಾತ್ರಿಯ ದಾನಿಯೇ ಈಶ್ವರ ಪಾರ್ವತಿ ದೇವರನ್ನ ಮದುವೆ ಆತಿರ ಬಣ್ಣಚಿತ್ತಿನ ನಂಬುಲಿಗೆಲ್ಲ ಉಂಡು. ಅಂಚನೆ ದಂಡು ನರಿಕೆ ಪಣ್ಣನ ಮೈನಿ ಶಿವ ತಾಂಡವನ್ವನ್ಪ ಆ ದಂಡು ನರಿಕೆಯನ್ನು ಸುರು ನಲ್ದಿನ ದಿನಲ ಒಂದುವೆ ಮಹಾಶಿವರಾತ್ರ ದಾನಿಂದು ಬನ್ಪೇರು. ಅಂಚಿತ್ತಿನ ದಂಡು ನಲಿಕೆದ ಪುರತು ಈಶ್ವರ ದೇವರನ್ನ ಕೈಟಿತ್ತಿನ ಅಂಚಿತ್ತಿನ ಡಾಮುರದ ಸ್ವರುಟ್ಟು ಅವೇತೋ ನಾದ ತರಂಗುಲು ಸೃಷ್ಟಿಯಾದು ಅವೇತೋ ಬೀಜ ಮಂತ್ರಿಯಲ್ಲೇನು ನಮ್ಮ ಮಹಾ ಋಷಿಕುಲ್ ನಕುಲು ನಾಡದು ಬರ್ತ ನಂಗೆ ಕೊಡ್ತಿರಬನ್ನಚಿತ್ತಿನ ಒಂಜಾತ್ ಕಥೆಕುಲು ಅತಿಕೊಂಡು ಇನ್ನೇ ಐತ ಬಗಿಟ್ ಪಾತ್ರ ಕಥೆ ಮಲ್ಪರಲ್ಲ. ವಿಶೇಷವಾದ ಎತೋ ಜನ ಎನ್ನುವುದು ಪರ್ಯವು ಮಹಾಶಿವರಾತ್ರಿ ಪನ್ಪಿನವು ವರ್ಷಕ್ಕೆ ಒಂಜೇ ದಿನ ಶಿವರಾತ್ರಿ ಪನ್ನು ಒಂಜೇ ದಿನ ಅಂದು ಬರ್ಪಿನಿಂದ ಎನ್ನುವುದು ನಿಜವಾದ ಶಿವರಾತ್ರಿ ಪನ್ಪಿನವು ಪ್ರತಿ ತಿಂಗೊಲ್ಲ ಬರ್ಪುಂಡು ಐಕ್ ಮಾಸ ಶಿವರಾತ್ರಿ ಎಂದು ಬನ್ಪ ಅಂಡ ಈ ಒಂಜಿ ಶಿವರಾತ್ರಿ ಬಂಡ ಮಹಾಶಿವರಾತ್ರಿ ಒಂದು ವರ್ಷಗರ ಬರ್ಪಿನಂಚಿತ್ತಿನ ಒಂಜಿ ಪರ್ಬ. ಅಂಚಿತ್ತಿನ ಮಹಾಶಿವರಾತ್ರಿದ ಎಡ್ಡಪು ನಿಕಲೆ ಕುಡ್ರ ಬಯಕೊಂದು ಇನಿ ಈಶ್ವರ ದೇವರನ್ನ ಆರಾಧನೆ ವಾರೀತಿ ನಡಪಡು ದಯಗೆ ಜಾಗರಣೆ ಮಲ್ಪಡು ಅತ್ತಂದಂಡ ಈಶ್ವರ ದೇವರಿಗೆ ಲಿಂಗದ ಒರಟು ಆರಾಧನೆ ದಯಗೆ ಈಶ್ವರ ಪಂಡ ಒಂಜಿ ಕಡೆಟ್ಟು ವೈರಾಗ್ಯದ ಸಂಕೇತ ತಂದಂಡ ಬೊಕ್ಕೊಂಜಿ ಕಡೆಟ್ಟು ಸೌಂದರ್ಯ ಅತ್ತಂದನ ಸತ್ಯಲ ಅರ್ಥ ಈ ಶಿವಪನ್ನಂಚಿತ್ತನ ಶಬ್ದ ಕೊರ್ಕೊಂಡು ನೆತ್ತ ಬಗೆಟ್ ಮಾತ ಪಚ್ಚಿರು ಬುಡ್ಪಾದ ನಂಗೆ ಹೆಸಲೆಸಲಾದ ಮಾಹಿತಿ ಕೊರೆನ ಮಟ್ಟಿಗೆ ಆಧ್ಯಾತ್ಮಿಕ ಚಿಂತಕರುಳ್ಳರು ಎನೆ ಕಡ್ಪನ ಪನ್ಯವು ಪೌರಾಣಿಕವೈನ ಹಿನ್ನೆಲೆದ ಪುರಾಣದ ಹಿನ್ನೆಲೆದ ಕಥೆ ಅಂದಂಡ ಆ ಪುರಾಣದ ಕಥೆಕ್ಲ ಇನಿತ್ತ ಆಧುನಿಕ ವಿಜ್ಞಾನಗಳು ಉಪ್ಪನ ಸಂಬಂಧದಾದ ಒಂದಿನ ಪುರ್ಲುಡು ಮಡಿದು ನಿಖಲ ದುಂಬತಿ ಕಡಿದವರೆಲ್ಲರೂ ಆಧ್ಯಾತ್ಮಿಕ ಚಿಂತಕರ ಚಿಂತನ ಅರವಿಂದ ಬೆಳ್ಚಟ್ರು ಅರೆ ನಿಖಲ ಮಾತ್ರ ಪರವಾದ ಮೋಕೆಡಿದುಕೊಂಡಲ್ಲ ಇರಲಿಲ್ಲ. ವಿಶೇಷವಾದ ಈಶ್ವರ ದೇವರನ್ನ ಆ ಮಹಾಶಿವರಾತ್ರಿದ ಎಡ್ಡೆ ಕೊಂದಲೆ ದಾಯಗೆ ಈಶ್ವರ ದೇವರನ್ನ ಈ ಒಂದು ಶಿವರಾತ್ರಿಯ ವಿಶೇಷ ಇಂದು ಪೂರ ಎಂಕಲ್ನ ಆಚರಣೆದ ಪದ್ಧತಿಲು ಪೂರ ಅಂದ್ರೆ ಎಂಕಲ್ ಓವೇನ ಆಚರಿಸೋಡು ಓವೇನ ಆಚರಿಸಂಡ ಎಂಕಲ್ನ ಉಲೈಡ್ ಅವು ಆಪುಂಡು ಅಂಚ ಆಯರೆಗೋಸ್ಕರ ಎಂಕ್ಲಡ್ ಸುಮಾರು ನಮನದ ಪರ್ಬೋಲು ಸುಮಾರು ನಮನದ ಜಾತ್ರೆಲು ಮಾತಮೂಲು ಉಂಡು ಎಂಕ್ಲಡ್ ಮನೆ ಇದೊಂಜಿ ಸನಾತನ ಸಂಸ್ಕೃತಿದ ಒಂಜಿ ಸಂಸ್ಕೃತಿ. ಖಂಡಿತ ಈ ಸಂಸ್ಕೃತಿನ ಎಂಕುಲಿತ ಆಚರಣೆ ಮಲ್ತನ್ನ ಮಾತ್ರ ಎಂಕುಲು ಸುಸಂಸ್ಕೃತರು ಅಂದಪ್ಪ. ಸುಸಂಸ್ಕೃತಲು ಬಂದಾಗ ಈ ಸಂಸ್ಕೃತ ಭಾಷೆಡು ಶಿವೆ ವಿಷ್ಣು ಎಂಜಿನ ಪೂರ ಪಂತಂದು ಆ ಶಬ್ದೋಲು ಇರ್ನ ಉಲಾಯ್ಡು ಜಾಗ್ರತನೆ ಉಂಡು ಇರೇಗ ಅವು ಗೊತ್ತಾಂಡು ಒಂದು ಇರ್ನ ಮನಸ್ಸು ಒಯ್ಗೆ ಗೊತ್ತಾಯಿನಿ ಅವು ಜಾಗ್ರತ ಮನಸ್ಸು ಗೊತ್ತಾಯಿನಿ. ಯಾನು ಯಾಪಲ್ಲ ಬನ್ಪ ಈ ಜಾಗ್ರತ ಮನಸ್ಸುಡು ತೂಪನ ಪೂರ ವಿಷಯ ಎಲ್ಲ ಮಾಯೆ ಅವು ಸತ್ಯ ಅವು ಎಂಗುಲು ಎನ್ನು ನೀನು ಬಟ್ ಎನ್ನಂದೆ ನಿಜವಾದ ಉಪ್ಪು ನೀವು ಆ ಉಪ್ಪುನಕ್ಕೆ ಎಂಗುಲು ಬನ್ನಿ 33 ಕೋಟಿ ದೇವತೆಗಳು ಅವು ಅಲ್ಪ ಉಪ್ಪುನಿ ಬಾಕಿದ ಪೂರ ಎಂಗುಲು ಎನ್ನುನಿ ನನ್ನ ಇತ್ತಿ ಉಪ್ಪುನ ವಸ್ತು ಎಂಚ ಉಂಡು ಒಂದು ವಾವ ಸ್ಥಿತಿಟವೆ ಎಂಗುಲು ತೂವಡು ಇಂದು ಪೂರ ಸಾಧನದ ಬೇತೆ ಬೇತೆ ಮಾರ್ಗಲು ಇಂಚ ನಾತ ಪಂತೋಡು ಬಾರ ಪಂತ್ ಪಂದು ಪದ್ರಾಡು ನಮನೆಡು ದೇವರನ್ನು ತೂಪುನಿ ಎಂಚ ಅಂಚನೆ ಒರ್ಂಬ ಭಾವನೆಲೆಡು ನವನಾತೆರಂದು ಒರ್ಂಬ ಭಾವನೆಲೆಡು ದೇವರನ್ನು ತೂಪುನಿ ಎಂಚ ಅಂಚನೆಗಳ ಭಜನೆ ಕೀರ್ತನೆ ಪ್ರಾರ್ಥನೆ ಪುರಂದರದಾಸ ಕನಕದಾಸ ಮುಕುಲ್ ಪೂರ ಬತ್ತದು ನಮುನೆಡು ದೇವರನೆಂಕ್ಲಿಗೂ ಪ್ರತ್ಯಕ್ಷ ತೂಪು ಲೆಕ್ಕ ಕಲ್ಪದ ಕೊಡ್ತೇರು ಸುಲಭದ ಸಾಧ್ಯ ಪೂರ ಕಲ್ಪದ ಕೊಡ್ತೇರು. ಶಂಕರಾಚಾರ್ಯರು ಒಂಜಿ ಸರ್ತ 300 ವರ್ಷದ ದುಂಬು ಬತ್ತದು ಈತು ಶ್ಲೋಕ ಮಂತ್ರ ಪೂರ ಬಂದು ಕೊಡ್ತೇರು ಆಂಡಲ ಎಂಕ್ಲಿಗವು ನನ್ನಲ್ಲಿ ಅರ್ಥನೇ ಎಂಕುಲು ಖಾಲಿ ಮಂತ್ರೋಡು ಶಬ್ದೋಡೆ ಉಲ್ಲವರು ತಾವೇನು ಎಂಕುಲು ಬಿಡ್ಪಾದಿಜ ಆಯ್ತಾ ಪಚ್ಚಿಲ್ ಬಿಡ್ಪಾದಿಜ ಎಂಕುಲು ಖಾಲಿ ಪೆಲಕಾಯಿ ಬಾರಿಸೋಕೊಂಡು ಇನ್ನು ಆ ಪೆಲಕಾಯಿ ಈ ಪೆಲಕಾಯಿ ಕತೆ ಬಂಡ ಆಸೆನೆ ಬಾಡಿನ ಆಸೆ ಐಕ ಆಚರಣೆ ಬರ ಮಲ್ದ
ಆಂಡ ಇಂದಕ್ಕಿದಾಗ ಮನ್ಪೇರು ಋಷಿ ಮುನಿ ನಕ್ಕಲ್ನ ಕಾಲೋಡೆ ಈ ಮಾತೆಕ್ಲು ಬೀಗ ವಾಡ್ದೇರ್ಗೆ ಅದಕ್ಕೆ ಕೀಲಕ ಮನ್ಪುಂಡು ಆ ಬೀಗ ಇರೆಗೆ ದೆಪ್ಪೆರ ತಿಕ್ಕಂಡ ಅಪಗ ಇರೆಗೆ ಪೂರಲ ತಿಕ್ಕ ಪಾತ್ರದ ಡೈಕ್ಲನ್ ತಂತ್ರ ಅಂತ ತಂತ್ರ ಕೀಲಕ ಬಣ್ಣ ತಂತ್ರ ನಮ್ಮನ್ನ ಅವು ಇರೆಗೆ ಇಂಚ ಚಿತ್ರ ಒಂಜಿ ತೋಜುನಿ ವಸ್ತುವೇ ಬೇತನೆ ಉಪ್ಪುನಿ ನಾನು ಆ ವಸ್ತುಲ್ನ ಚಿತ್ರವನ್ನು ಇರೆಗೆ ಕಂಪೇರ್ ಮಲ್ಪೆರೆ ಗೊತ್ತಾಂಡ ಇಂದು ಅವೇ ಇಂದು ಬಂದು ಗೊತ್ತಾಂಡ ಅಡೆಗೆ ಇರೆಗೆ ಓಪನ್ ಆದ ಅನ್ಪುರು ಹೊರ ಬಾಕಿಲು ಓಪನ್ ಆಂಡ ಬಕ್ಕ ಇರ್ನ ಎದುರು ಪೂರ ಪ್ರತ್ಯಕ್ಷ ಇರ್ನ ನಾವೇ ನಂಬುನೆತ್ತು ಇರ್ ತೂಪುನಿ ಅದಕ್ಕೆ ದರ್ಶನ ತೂಪುನಿ ನಡುಗುನಿಲ್ಲ ದರ್ಶನನೇ ಆಂಡ ಇದು ತೂಪುನ್ಲ ದರ್ಶನ ಷಡ್ದರ್ಶನ ಅಪ್ಪ ಈತು ದರ್ಶನ ಮಲ್ಪುನ ಏರುಂದು ಅಪ್ಪ ಇಂಕಲ್ನ ಉಲೈಡ್ ಪ್ರತಿ ಚರಾಚರ ವಸ್ತುದ ಉಲೈಡ್ಲ ದರ್ಶನಡು ತೂಪುನಾಯ ಮೂಜಿ ಕಣ್ಣದ ಆಯ ಮಾತ್ರ ಬಾಕಿದ ಬರ ರಡ್ಡು ಕಣ್ಣದಾನೆ ಅಪ್ಪ ನಾಯ ದಾಯ ಮೂಜಿ ಕನ್ನಡ ತೂಪುನಿ ದಾಯ ನಾಯ ಓಲುಲ್ಲೆ ಸೊ ಆ ಎಂಕಲ್ನ ಉಲೈಡೆ ಉಲ್ಲೆ ಅಪ್ಪಂಡ ಪಿದಾಯ್ಡಿಜ್ಜನ ಎಂಕಲ್ನ ಉಲೈಡ್ಲ ಪಿದಾಯ್ಡ್ಲ ಓ ಆಕಾಶ ಖಾಲಿ ಜಾಗುಂಡು ಆ ಖಾಲಿ ಜಾಗ ಆಯ್ತು ಒಲ್ಲೆ ಆಯ್ ಸರ್ವಂತರ್ಯಾಮಿ ಅನಂತ ಅಂದ ಈ ಅನಂತೋಡು ಮೂಲಂಜಿ ಒಂಜಿ ಕರ ಉಂಡು ಈ ಕರತ ಉಲಾಯ್ಡ್ ಒಂಜಿ ಖಾಲಿ ಜಾಗ ಉಂಡು ಕರತ ಪಿದಾಯ್ಡ್ಲ ಖಾಲಿ ಜಾಗ ಉಂಡು ಈ ಕರನ್ ಯಾನು ಮುಲ್ತುರ್ದ ತೀಡೆದಿಯೆ ಇತ್ತೆ ಮುಲ್ತ ಖಾಲಿ ಜಾಗ ಅಡೆ ಪೋಂಡ ಅಥವಾ ಮುಲ್ತ ಖಾಲಿ ಜಾಗ ನಾವು ಮೂಲೆ ಬಿಡ್ದು ಅಲ್ತ ಖಾಲಿ ಜಾಗ ಪೋಂಡ ಅದೇ ಒಂಜಿ ರೀತಿಯ ಅದ್ವೈತ ಇಂದು ಅದ್ವೈತ ಇತ್ತೆ ಇಂದು ವಸ್ತು ದ್ವೈತದಾಗೈನಿ ಈ ಕರ ಉಪ್ಪುನ ಮಟ್ಟ ಉಲೈ ಪಿದಾಯಿ ಬಂದು ರಡ್ಡುಂಡು ಈ ಕರ ದರಿಂಡ ಉಲೈ ಪಿದಾಯಿ ರಡ್ಡಿಜ್ಜಿ ಒಂಜೇ ಆಕಾಶ ಇತ್ತೀನಿ ಇದಕ್ಕೆ ಘಟಾಕಾಶ ಅನ್ನೊಂದು ಅಪ್ಪಂಡ ಯಾನೊಂಜಿ ನಡತೊಂದು ಪೋಂದುಲ್ಲ ಅಂದಿತ್ತಂಡ ಯಾನ್ ಎನ್ನೋಡು ಯಾನಿತ್ತೆ ಆಕಾಶ ಆಕಾಶೋಡು ಈ ಶರೀರ ಪೋಂದುಂಡು ಈತಿ ಎನ್ನಂಡ ಇರ್ನ ಪಿದಾಯಿದ ಮಾವ ರಟ್ಟುಂಡು ಇರು ಉಲೈ ತನ್ನ ತೆಗಿಬಪ್ಪಾರು ದಮನೆ ಶಿವೆ ಇತ್ತೆ ಜಾಗ್ರತ ಉಲ್ಲೆಂದು ಇತ್ತೆ ದಮನಿಂದ ಪೂರ ಬೇಲೆ ಆಪುನಿ ಬೇಲೆ ಮಲ್ಪುನಿ ನನ್ನ ಕರ್ಮ ಗಿರ್ಮ ಎಣ್ಣ ಪನ್ಪ ಅವೇನು ಪೂರ ಮುಗಿಪುನಿ ಅವೇನೇ ಗುಲ್ದು ಮುಗಿಪುನಿ ಎಂಕ್ಲಿಗೆ ವಾ ಜವಾಬ್ದಾರಿ ಉಂಟು ಅಂದೆ ಖಂಡಿತ ಖಂಡಿತ ಈಗ ಸರ್ವಂ ಶಿವಮಯಂ ಪೂರ ಶಿವೇನೇ ಅವನ ಅಂಚಿನ ಶಿವೆ ಕೂಡ ಬಾಕಿದ ವಸ್ತುಡ ಎಂಚ ಗೋಚರ ಈಶ್ವರ ಪಕ್ಕ ನಶ್ವರ ಬಾರಿ ಸುಲಭ ಈಶ್ವರ ನಶ್ವರ ಮುಗಿ ರಡ್ಡೆ ವಿಷಯ ಒಂದೇ ನಶ್ವರ ಅಂಚ ಶರೀರ ನಶ್ವರ ಯಾನ ಲಿಂಗ ಶರೀರ ಒಂಜಿ ಉಂಡು ಬನ್ಪೇತ ಆ ಲಿಂಗ ಶರೀರ ಅವು ಮಿತ್ರ ತಿರ್ತು ಬೀಜ ಉಂಡತ್ತ ಆ ಬೀಜುನೆ ಕೈಗೆ ಈಶ್ವರ ಅಂದ ಬನ್ನಿ ಸೊ ಈಶ್ವರ ಸತ್ಯ ಇನ್ನು ನಶ್ವರ ಇನ್ನೇ ನೀರು ಬಿಡೋಡೆ ಆಂಡ್ ಅವು ಆಯನನೇ ಬೇಲೆಗೆ ಇಂದು ಪೂರ ಉಪ್ಪುನಿ ಕೂಡ ಇರ್ನ ಬೇಲೆಗತ್ತಿ ಇರು ಬತ್ತೆ ಪೋಯ ಬಂಡ ವಿಷ್ಣುನ ಬತ್ತ ಅವತಾರ ಅಂಡ್ ಇರು ಪೋಯರು ಆಯ್ತ ನಡು ಕೂಡ ಯಾನ್ ಅರವಿಂದ ಒಂಜಿ ಬೇತೇನೆ ಮೂಲ ವಿಷ್ಣುನ ಬತ್ತಾರ ಅವತಾರನು ಪುನಿಗತ್ತೆ ಯಾನು ಕೂಡ ಒಂಜಿ ಎಕ್ಸ್ಟ್ರಾ ಯಾನು ಮಹಿಷಾಸುರೆ ಸುಮ್ಮಾನು ಸುಂಬೆ ರಕ್ತಾಬೀಜ ಪೂರ ರಕ್ಕಸಿರನ ಏತ್ ಲೀಸ್ಟ್ ಉಂಡು ಅವು ಪೂರ ಎಚ್ಚರದ ಯಾನ್ ಇಂದಕ್ಕೆ ಎಚ್ಚರ ಸ್ಥಿತಿಗೆ ಅಥರ್ವಣ ವೇದ ಅಂದು ಬ್ರಹ್ಮಗ ಕುಡಲ ಮೂಜಿ ಮಂಡೆ ಉಂಡು ಅವು ಸ್ವಪ್ನಾವಸ್ಥೆ ಸುಷುಪ್ತಿ ತುರಿಯ ಬಂದೊಟ್ಟಿಗೆ 4 ಸ್ಥಿತಿ ಈ ಎಂಗ್ಲ ಶರೀರ ಇತ್ತೆ ಬೇಲೆ ಮಲ್ತೊಂದುಂಡು ತೆಂಕ್ಲೆದ ಬರ್ಪುನಿ ಧ್ಯಾನದ ಮುಖಾಂತರ ಜಪ ಕೀರ್ತನೆ ಪ್ರಾರ್ಥನೆ ಭಜನೆದ ಮುಖಾಂತರ ಈ ಎಚ್ಚರದ ಸ್ಥಿತಿನ ಉಂತಾಯಿರಪುನಿ ಮನಸ್ಸನ್ನು ನಿಲ್ಲಿಸಬೇಕು ಉಂತಾಯ ರಾಪಣಂಚ ಮನ ಏವ ಮನುಷ್ಯಾನಾಂ ಕಾರಣಂ ಬಂಧ ಮೋಕ್ಷ ಮನಸ್ಸೇ ಕಾರಣ ಬಂಧನಗಳು ಇಂಥ ಉಂತಾದಿಪ್ಪುನೆಂಚ ಯೋಗ ಕರ್ಮಸ್ಯ ಕೌಶಲಂ ಇರ್ ದಿನೋಲ್ ಅಭ್ಯಾಸ ಮಲ್ತಂದ ಇರೆಗೆ ಸ್ಕಿಲ್ ಬರ್ಪುಂಡು ನೈಪುಣ್ಯತೆ ಬರ್ಪುಂಡು ಸಾಧನೆ ಅಪಗ ಇರು ಯೋಗಿ ಅನ್ನಗ ಇರು ತಿಗಲ ತುಯರ ಸುರು ಮಲ್ಪರು ಪಶ್ಯಂತಿ ಎಂ ಯೋಗಿ ಕಣ್ಣಿಡ್ದು ಪುನಿ ನನ್ನ ಭಾವ ಹೊಡ್ದು ಪುನಿ ಇರು ಒರ್ಮ ನವರಸೊಟ್ಟು ಎದುರ್ದಾಯ ಪೂರ ಗೊತ್ತಾಪ್ಯ ಇಮೇಂಚ ಸೊ ಇಂಚಿನ ಶಿವೆ ಇತ್ತೆ ಎಂಕಲ್ನ ಉಲೈಡ್ ಎಂಚ ಉಲ್ಲೆ ಎಂಕುಲ್ಗೆ ಪಂಚಭೂತಾತ್ಮಿಕವಾಯಿನ ಶರೀರ ಬಂಡನ ಇದರ ಪೃಥ್ವಿ ತತ್ವ ಜಲ ತತ್ವ ಅಗ್ನಿ ತತ್ವ ವಾಯು ತತ್ವ ಆಕಾಶ ತತ್ವ ಅಂದು ಐನು ತತ್ವ ಈ ಐನು ತತ್ವ ಆಯನ ಐನು ಮಂಡೆ ಖಂಡಿತ ಸದ್ಯೋಜಾತ ವಾಮದೇವ ಅಘೋರ ಈಶಾನ ತತ್ಪುರುಷನ್ ಸದ್ಯೋಜಾತ ಬಂದಾಗ ಇತ್ತೆ ಪುಟ್ಟಿನ ಏರು ಇನ್ನು ಈ ಶರೀರ ಇತ್ತೆ ಪುಟ್ಟದೀನಿ ಅಂಚದೆ ಸದ್ಯೋಜಾತೆ ಮೂಲಾಧಾರ ಚಕ್ರದೇ ಅಂಚನೆ ಇಂದೆಟ್ಟು ಭಾವನೆಡು ಒರಿಸಿಯೋ ಇಲ್ಲಿ ಅಯ್ಯರು ಅಯ್ಯ ಜಲತತ್ವಡು ಉಪ್ಪುನೈ ವಾಮದೇವೇನ್ ಆಂಡ್ ವಾಮದೇವ ಉಪ್ಪುನಲ್ಪ ಷಡ್ವಕ್ರಂ ಶಿಖಿ ವಾಹನಂ ಉಪ್ಪುನಿ ಮೂಲು ಸ್ವಾದಿಷ್ಟಾನುಡು ಆಂಡ್ ಆಯನ ಬೇಲೆ ಮುಲ್ಪುಡು ಚಿತ್ತು ಜಪ್ಪುನಿ ಶಿಖಿ ವಾಹನಂ ಮುಂದು ಜಪ್ಪುನ ಏರು ಆಯನ ಮಗೆ ಜಪ್ಪುನಿ ಮಗೆ ಜತ್ತಿನ ಮಾತ್ರ ಅಮ್ಮೆ ಉಲ್ಲೆ ಎಂದು ಗೊತ್ತಾಗ ಆಂಡ್ ನನ್ನ ಮಣಿಪುರ ಚಕ್ರ ಅಗ್ನಿ ತತ್ವದ ಇಂದು ಅಘೋರ ಅಘೋರ ಬಂಡ ಈ ತೂ ಪೊತ್ತ ಉಂಡತ್ತೆ ಅವತ್ತು
నా ఘోరహ అవు ఘోర పాప ఇప్పుడు ಪಾಪ ಅಂಡಲ್ಲ ಅವು ಬೊತ್ತ ಉಂಡು ಇರ್ನ ಬಂಜಿಡ್ ಈ ತೀರ ತಿನಿಯರ ಬರ ಪಾಡ್ಯಾರತ್ತ ಅವನ ಪುರ ಕರಪಾತಿಜ ವೈಶ್ವಾನರ ಅಗ್ನಿ ಅಗ್ನಿ ಉಂಡ ಇಜ್ಜ ಅಗ್ನಿ ಪೊತ್ತ ಇರೇದಾಲ ಉಪದ್ರ ಮಲ್ತುಂಡ ಹೈಡ್ರೋಕ್ಲೋರಿಕ್ ಆಸಿಡ್ ಉಂಡು ಸ್ಟಮಕ್ ದಾದಾನ್ಲ ಎಂಗ್ಲೆ ಡ್ಯಾಮೇಜ್ ಮಲ್ತುಂಡ ಎಂಗುಲ್ ದಲ್ಲ ಆಮೇಲೆ ಅಡಿಮೇಲೆ ಮಲ್ತುನ್ನದ ಅದನ್ನ ಅಸಿಡಿಟಿ ಪುರ ಸುರಾವು ಅಂದೆ ಅಂಚಿನ ಅವು ನಾ ಘೋರಹ ಐಕು ಎಂಚಿನ ಪಾಡ್ನಲ್ಲ ಅವು ಬತ್ತಾವನು ಐಕ ಆಗೋರಿನಕ್ಲು ಮಾಸ ದಿನ ನರಮಾನ್ಯ ಮಾಸ ದಿನ ಪೇರು ದಿನೋಲ ನರಮಾನ್ಯ ಮಾಸ ದಿನ ಪೇರು ಅವು ಸಾಧನೆ ಬಣ್ಣ ಎಂಚಿನ ಇತ್ತಲ್ಲ ಅಘೋರ ಬನ್ನಪು ಬತ್ತಾವಂಡು ಅಂಚನೆ ತಿಗಲದ ನಟುಮುಲು ವಾಯು ತತ್ವ ಐಕ್ ಬೀಜುನು ಒಂದು ಬಂಡತೆ ಬೀಜುನಿ ನಿಜವಾದ ಲಿಂಗದ ತರಂಗ ಬೀಜುನಿ ಅಂಡ್ ಈ ಗಾಳಿಲ ಬೀಜುನನೆ ಅಂಚದ ಐಕ್ ಈಶ್ವರ ಇಂದು ಮಣಿಪುರ ಚಕ್ರದ ಅಘೋರ ಬಂಡೇನು ಅಂಚೆ ಇಂದು ಈಶ್ವರ ನನ್ನ ಕೆಕ್ಕಿಲ್ಡ್ ಆಕಾಶ ತತ್ವ ಈ ಆಕಾಶ ತತ್ವ ಉಲಯಲ ಉಂಡು ಪಿದಯಲ ಉಂಡು ಅಯ ಸದಾಶಿವ ಪುನಗ ಯಾವಾಗಲೂ ಮಂಗಳಮಯವಾಗಿರುವವನ್ ఆయన కూర మల్పెరాపు పృథ్వీని కూర మల్పెరాపు పృథ్వీని కూర మల్పెరాపుండు జలను కూర మల్పెరాపుండు వాయును కూర మల్పెరాపుండు అగ్ని శ్మశానదాగ్ని అವು ಕೂರ ಅಂದು ಅಂಡ್ ಆಕಾಶನು ಒಯ್ಟು ಕೂರ ಮಲ್ಪುನಿ ಅಂಚದವು ಯಾಪಲ ಮಂಗಳಮಯ ಸೊ ಅಂಚ ಐನು ಮೋನೆಡು ಶಿವೆ ಪ್ರತಿ ಒರಿಯನೊಟ್ಟಿಗೆ ಇತ್ತೆವುಲ್ಲೇ ಯಾನಿಜ್ಜೆಂದು ಅವನ ಅಂಚಿನ ಶಿವೆ ಎಂಕ್ಲೇಗ ಪೂರ ಪುಟ್ಟೈನ ಶಿವೆ ಅಂದ ಶಿವನು ಪುಟ್ಟೈನ ಇರಂದ ಅವರ್ಚ ಒಂದು ಪ್ರಶ್ನೆ ಸಹಜ ಎಲ್ಲ ಜೋಕಲ್ಕೇನು ಇರು ಶಿವೆ ಹೊಲ್ತು ಬತ್ತೀನಿ ಅಪ್ಪ ಎಂಕಲ್ ಉತ್ತರ ದಾದ ಅನ್ಕುನಿ ಜೋಕಲೆ ಶಿವಪುರಾಣ ಅನ್ಕುನು ಸಚ್ಚಿತ್ ಆನಂದ ಸ್ವರೂಪಿಯಾದಂಥ ಶಿವ ಪರಬ್ರಹ್ಮ ಶಿವ ಇದ್ದ ಬನ್ನ ಇತ್ತೇನು ಇದು ఆయన ತುಯಿನ ಕುಲಿಯರ್ಲೆಜ್ಜಿ దాని ತುಯ್ಯರ ಕುಡೋರಿ ಬೋಡತ್ತೈ ಕುಡೋರಿ ಏರ್ಲೆಜ್ಜಿ ಆಯ ಮಾತ್ರ ಒರಿ ಇತ್ತೆ ಒರಿ ಉಪ್ಪುನಗ ಬಾರಿ ಬೋರಾಂಡಿಗೆ ಆಯ್ತು ಎಷ್ಟೋ ಕೋಟಿ ವರ್ಷ ಒರಿ ಅಂಚಾದ ಉಪ್ಪುನಗ ಬೋರಾವು ಸಾಧಾರಣ ಅಪ್ಪ ಎನ್ನ ಲೆಕ್ಕನೆ ಉಪ್ಪುನೈ ಎನ್ನಾತೆ ಶಕ್ತಿಶಾಲಿ ఆయన ಕುಡೋರಿಯನ್ನು ಸೃಷ್ಟಿ ಮಲ್ಪೋಡು ದಯಬನ್ನಾಗ ಮೂಲ ಸೃಷ್ಟಿ ಕ್ರಿಯೆ ಮಲ್ಪೋಡು ಸೃಷ್ಟಿ ಕ್ರಿಯೆ ಮಲ್ಪೋಡು ಅಂಡ್ ಈತ ಮುಟ್ಟಾಯಿ ದಾದ ಮಲ್ತೊಂದುಲ್ಲೆ ಅಂದಿರಗಿತ್ತೆ ಪನ್ಪೇನ್ ಅಂಚದವ್ಲು ನೆಕ್ಸ್ಟ್ ಗಿತ್ತೆ ಸೃಷ್ಟಿ ಕ್ರಿಯೆ ಸುರಾಪುಂಡು ಅವಳು ಅಂಚ ವಿಷ್ಣುನು ಸೃಷ್ಟಿ ಮಲ್ತಿ ವಿಷ್ಣುನು ಸೃಷ್ಟಿ ಮಲ್ತಿ ಪನ್ಪೆ ನೀನು ಎಲ್ಲ ಕಡೆ ವ್ಯಾಪಕನಾಗಿರುವುದರಿಂದ ವಿಷತೀತಿ ಇತಿ ವಿಷ್ಣು ಇತಿ ವಿಷ್ಣುಗೆ ರೂಪ ಇಜ್ಜಿ ಅನ್ನು ವಿಷ್ಣುಲ್ಲೇ ಏರು ವಿದ್ಯುತ್ ಕಾಂತೀಯ ತರಂಗ ఎక్కడ పండిన ఆకాశ ఈ ఆకాశుడు విష్ణు ఉప్పోడు ఎత్తుండా ఇక గ్రావిటేషన్ ఫోర్స్ బంధు ఉప్పుడు అంటే పజే మళ్ళీ ఇస్తుందా పజెట్ చెప్పారు అప్పుడు పజే వెళ్ళి అది చెప్పున్నాయి మళ్ళా అండ అంచత్తుములు శాంతాకారం భుజగశయనం పన్నగా విష్ణు అల్ప జెత్తుదుల్లే ಐದೊಕ ಶಿವ ಪನ್ಪೆ ಇಂದ ಈ ಏನನು 1,000 ವರ್ಷ ತಪಸ್ಸು ಮಲ್ತದ್ದು ಏನನ್ನು ಸಾಕ್ಷಾತ್ಕರಿಸಾಲ ನನ್ನ ವಿಷ್ಣು ನಿರಾಕಾರ ಸ್ವರೂಪದ ವಿಷ್ಣು ತಪಸ್ಸನ್ನು ಮಲ್ತು 1,000 ವರ್ಷ ಆನಾಗ ವಿಷ್ಣುನ ಎದುರುಡು ಶಿವ ಪ್ರತ್ಯಕ್ಷ ವಿಷ್ಣು ಇಜ್ಜೆಮುಲು ಅಂಡ ವಿಷ್ಣು ಎದುರು ಶಿವ ಪ್ರತ್ಯಕ್ಷ ಪಂಚವಕ್ರಂ ದಶಭುಜಂ ಸರ್ವಾಭರಣಭೂಷಿತಂ ನೀಲಗ್ರೀವಂ ಶಶಾಂಕಾಂಕಂ ನಾಗಯಜ್ಞೋಪವೀತಿನಂ ವ್ಯಾಘ್ರಚರ್ಮೋತ್ತರೀಯಂಚ ವರೆಣ್ಯಮವಯಪ್ರದಂ ಕಮಂಡಲ್ ವಕ್ಷಸೂತ್ರಾನಂ ಮನ್ವಿತಂ ಶೂಲಪಾನಿನಂ ಜ್ವಲಂತಂ ಪಿಂಗಳಜಟ ಶಿಖಾಮಧ್ಯೋದಧಾರಿಣಂ ಅಮೃತೇನ ಪೃಥಂ ಶಾಂತಂ ದಿವ್ಯ ಭೋಗ ಸಮನ್ವಿತಂ ದಿಗ್ದೇವತಾ ಸಮಾಯುಕ್ತಂ ಸುರಾಸುರ ನಮಸ್ಕೃತಂ ನಿತ್ಯಂಚ ಶಾಶ್ವತಂ ಶುದ್ಧಂ ಧ್ರುವಮಕ್ಷರಮವ್ಯಯಂ ಸರ್ವವ್ಯಾಪಿನಮೀಶಾನಂ ರುದ್ರಂ ವೈವಿಶ್ವರೂಪಿಣಂ ಏವಂ ಧ್ಯಾತ್ವಾ ದ್ವಿಜ ಸಮ್ಯಕ್ ತಥಾ ಯಜನಮಾರವೇತ್ ಪನ್ಪುನ ಒಂಜಿ ಶಿವೆ ಇಂಚ ಪ್ರತ್ಯಕ್ಷ ನಾನು ಇನ್ನೇನು ಯಾನಿರೆಗೆ ಬುಡ್ಪಾದ ಪಂಡ ಎಂಕ್ಲೆಗ್ ಕಾಂಡ ಮುಟ್ಟ ಶಿವರಾತ್ರಿ ಮಲ್ಪೊಲಿ ದಯಬನ್ನಾಗ ವಾತು ಮಲ್ಲಗತೆ ಉಂಡು ನಾನು ಇಂಚೆನೆ ಬುಡೊಂಜುಂಡು ಇಂದಿತ್ತೇನು ಸಾಕಾರ ರೂಪದ ಚಿತ್ರ ಬನ್ನಿ ನನ್ನ ನೆಕ್ಸ್ಟ್ ವರೆ ನಿರಾಕಾರ ದಯ ಬರ್ಪೆ ಅಂಚಿನ ಶಿವ ಬತ್ ಪನ್ಪೆ ವಿಷ್ಣು ಈ 1,000 ವರ್ಷ ಮಲ್ತು ತಪಸ್ಸು ಮಲ್ತದು ಇತ್ತೆ ಬಚ್ಚಿದನ್ನಿಕ್ ಈ ಒಂತ ಯೋಗ ನಿದ್ರೆ ಉಪ್ಪುಲ ಅಂಚ ವಿಷ್ಣು ಯೋಗ ನಿದ್ರೆ ಈ 1,000 ವರ್ಷ ವಿಷ್ಣು ತಪಸ್ಸು ಮಲ್ದಿ ನಡೆದ ಹತ್ರ ಆ ದವೇಟ್ ಬೆಚ್ಚೋಡು ವಿಷ್ಣುನ ಶರೀರದು ನೀರು ಪರಪುನು ಆ ನೀರು ಇಡೀ ಬ್ರಹ್ಮಾಂಡನು ಪರತುನು ಅಂಡಿ ಇಂಚ ಆ ಒಂದು ಪುನಃ ವಿಷ್ಣು ಯೋಗ ನಿದ್ರೆ ചെയ്ದು ನಿತ್ಯ ಈ ವಿಷ್ಣುನ ಉಲೈಡು ಯೋಗ ಮಾಯೆ ಅಂದು ಯಾ ದೇವಿ ಸರ್ವಭೂತೇಷು ವಿಷ್ಣು ಮಾಯೇತಿ ಸಂಸ್ಥಿತ
ಅಂಚಿನ ಯೋಗ ಮಾಯೆ ಬ್ರಹ್ಮನ್ ಸೃಷ್ಟಿ ಮಲ್ಪರು ವಿಷ್ಣುನ ಪೋಲುಡ್ದು ಒಂಜಿ ತಾವರ ಪಿದೈ ಬೈದಂದು ಆ ತಾವರದ ಮಿತ್ತೂರಿ ಬ್ರಹ್ಮೆ ಒಲ್ಲಿ ನನ್ನ ಈ ಬ್ರಹ್ಮೆ 4 ತರತೆ 4 ಸುತ್ತಲ ತೂಪೆ 4 ಸುತ್ತ ಬ್ರಹ್ಮೆ ಬಂಡೆಗೆ ಶರೀರ ಅಂದು ಕೂಡ 4 ಭೂತ ಹೊಡ್ತದೆ 5ನೇ ಭೂತ ಆಕಾಶ ಪಿದೈ ಉಂಡು ಅವು ಯಾನತ್ತು ಯಾನಿ 4 ಭೂತದ ಮಾತ್ರ ಯಾನು ಬ್ರಹ್ಮೆ ಸುತ್ತಲ ತೂಪೆ ಸುತ್ತ ನೀರೇ ತೋಜುಂಡು ಬಕ ದಾಲ ತೋಜಿ ಏರ್ಲೆಜ್ಜಿ ನಾನು ದಾದಾನು ಪ್ರೀತಿ ಯಾನ್ ಏರು ದಾಯ ಬೈದೀನಿ ಅನಿತಿ ಎಂಕುಲ್ನ ಕತೆ ಎಂದು ಯಾನ್ ಏರು ಯಾನ್ ದಾಯ ಬೈದೀನಿ ಎನ್ನ ಸೃಷ್ಟಿ ದಾಯಗಾತೀನಿ ಎಂಕುಲು ಕೇನೋಡು ಕೇನೋಡು ಅಂದ್ರೆ ಏರೆಡ ಕೇನೋಡು ಏರು ಉಳ್ಳೇರು ಮುಲಿ ಏರ್ಲೆಜ್ಜೇರು ಅವಾಗ ನಾನು ದಾದಾನು ಅವಾಗ ಇಂಚ ತಿರ್ತು ತೂಪೆ ತಾವರದ ನಡುಟು ಒಂಜಿ ಹೊಟ್ಟೆ ಉಂಡು ದಂಡು ನೆಟ್ಟುಂಡು ನಾನು ಈ ಹೊಟ್ಟೆಡು ಪೋಯಿ ಅಂಚೆ ಹೊಟ್ಟೆಡು ತಿರ್ತು ಪೋಪೆ ತಿರ್ತು ಬೋದು ಒಂಜಿ 1000 ವರ್ಷ ಬಂಡಲ ಆಯ್ತಾ ಕಡೆ ಮುಟ್ಟುಜಿ ನಾನೇ ಎತ್ಬೋಪುನಿ ಪಕ್ಕಡೆ ಸಾಧಿಜ್ಜ ನಡೆ ಬೋದು ಪಕ್ಕಡೆ ದಾಯ ಪಿರ ಅರ್ಪುನ ಪಿರ ಬತ್ತಿ ಬ್ರಹ್ಮ ಇತ್ತು ನನ್ನ ದಾದ ಅನ್ಪುನಿ ಎರಡಕ್ಕೆ ಅನ್ನಿ ಅಂಜ ಮನಿ ಸುಮಾರು ಬಚ್ಚಿದನದ್ದ ಎತ್ತೋ ಒಂಜಿ 1000 ವರ್ಷ ತಿರುಗುದು ಕಣ್ಣು ಮುಚ್ಚಿದಿಂಚ ಕುಲ್ಲಿ ಲೆಕ್ಕನೆ ಎದುರುಡು ಶಂಖಚಕ್ರ ಗದಾ ಪದ್ಮಧಾರ್ಯಂತ ವಿಷ್ಣು ಪ್ರತ್ಯಕ್ಷಪೆ ಮಗನೇ ಬ್ರಹ್ಮದೇವ ಕಣ್ಣು ತೆರೆ ಎಂದು ಬಂದ್ಪೆ ಆಪಗ ರಬಕ್ಕ ಬ್ರಹ್ಮೆ ಕೋಪಡು ಮಗೆ ಈ ಯಾನ್ ನಿನ್ನ ಅಮ್ಮೆ ಮಾತ್ರ ಯಾನು ಜಗತ್ತಿಗೆ ಪಿತಾಮಹ ಎಂದ ಪುಟ್ಟುನಗನೆ ಬೊಲ್ದು ಗಡ್ಡೊಡು ಪುಟ್ಟಿನ ಯಾನು ಇದು ಈ ರೂಪನೇ ಜಂದಾಗ ರೂಪ ಕೊರ್ನಿಯರು ಬ್ರಹ್ಮೆ ಅಂದತ್ತೆ ಅಂದ ದೇವನಗ ಒಂಜಿ ವಿಷ್ಣು ಇಲ್ಲಿ ಆ ವಿಷ್ಣು ಬಾಲೆದ ಗರ್ಭಡು ಪುಟ್ಟುದು ಬನ್ನಗ ಮತ್ಸ್ಯಾವತಾರದ ಎತ್ತನೊಂದು ಬನ್ನಗ ಅವಳು ಏರಿತ್ತೀನಿ ವಿಷ್ಣು ಎತ್ತೀನಿ ಇತ ಪುಟ್ಟಿನಿ ಅಂದ ವಿಷ್ಣು ಐದು ಬೊಕ್ಕ ವೇದವನ್ನು ಬತ್ತೊಂದು ವಿದಯ ಬತ್ತೆ ಸಮುದ್ರ ಮತನಾಂಡು ವರ ಇಂಚ ಪೂರ ಕೂರ್ಮ ವರ ಇಂಚ ಅವತಾರ ಪೂರ ಉಂಡು ಇಂದು ಪೂರ ವಿಷ್ಣು ಗುಂಡು ಅಂಡ್ ಇದು ಪೂರ ಆಪುನಿ ಒಲ್ಗುದು ಪೂರ ಬ್ರಹ್ಮನ ಒಲೈಡೆ ಆಪುನಿ ಅವತಾರ ಪೂರ ವಿಷ್ಣುನ ಸೊ ಅಂಚ ಇಂದು ಪೂರ ಬ್ರಹ್ಮೆ ವಿಷ್ಣು ಇಂದು ಪೂರ ಬೇತೆ ಬೇತೆತ್ತು ಒಂಜಿ ಶರೀರದ ಗತೆವು ಐಟ್ ಈತ್ ಬೇಲೆ ಅಂಡ ಮಾತ್ರ ಇರ್ನ ಶರೀರ ನಡಪು ನಿಜ ನಡಪುಜಿ ಈತ್ ಬೇಲೆ ಅವಡ ಅಂಚ ಬ್ರಹ್ಮ ವಿಷ್ಣು ತೋಜೆ ಬ್ರಹ್ಮ ತೂದಾಂಡು ಇತ್ತೆ ಗಲಾಟೆ ಸುರಾಣ್ ಏರು ಯಾನಮ್ಮೆ ಪನ್ನ ಸೃಷ್ಟಿ ಮಲ್ತಿ ಯಾನ್ ಅಂದಿತ್ತೆ ಎಂಚ ಗಲಾಟೆ ಸುರಾನಾಗ ನನ್ನ ಬ್ರಹ್ಮಾಸ್ತ್ರದೆತ್ತೆ ವಿಷ್ಣು ಪಾಶುಪಾತಾಸ್ತ್ರ ಎತ್ತೆ ಗೊರಿಯ ಬುಡಿಯರು ಬಾಣ ಬತ್ತದ ನನ್ನ ಇಂಚ ತಾಗುಂಡು ನಾನಾಗ ನಡುವ್ದು ಮಲ್ಲ ಕಂಬದ ಲೆಕ್ಕ ಬತ್ತು ಡಮ್ಮ ಕಂಬದ ಕೊಡಿಲ ತೋಜ್ಜಿ ಕಡೆಲ ತೋಜ್ಜಿ ಈತು ಮುಟ್ಟು ಯಾನ್ಲ ಇರ್ಲ ರಡ್ಡೆ ಜನ ಎತ್ತೀನಿ ನಡುಡಿದಿ ಕಂಬಲ್ತು ಬತ್ತೀನಿ ಹಿಂದಿ ಏರು ಆಪಣ್ಣ ಒಂಜಿ ಕೆಲಸ ಅಲ್ಪ ಎಂಕುಲು ಕೊಡಿ ಬಕ್ಕ ಕಡೆ ನೆಂಕುಲು ನಾಡಗ ಅವಾಗ ಏರು ಸುರು ತಿಕ್ಕೊಂಡು ಆಯಾಮ್ಮಿ ಶ್ರೇಷ್ಠ ಸರಿ ಅಂಜ ಬ್ರಹ್ಮೆ ಬೊಲ್ದು ಹಂಸದ ಪಕ್ಷೆ ಹಂಸ ಬನ್ನಗ ಸೋಹಂ ನೆಂಚ ಸೋಹಂ ಬಂದಾಗ ತಿರ್ತಿರ್ದು ಮಿತ್ತು ರಾವೊಂದು ಪೋಡು ಅಂಚ ಹಂಸ ಪಕ್ಷ ಅದು ಸೀದ ಮಿತ್ತು ರಾವೊಂದು ಲಿಂಗದ ಕೊಡಿಗೆ ಪೋಂಡು ಅಂಚೆನೆ ವಿಷ್ಣು ಲಿಂಗದ ಅರ್ಧ ಲಿಂಗ ಶರೀರ ಭೂಮಿದ ಉಲ ಇಡುಪು ನೆಂಕಲ್ಲ ಅಂಚೆ ಈ ವಿಷ್ಣು ಲಿಂಗದ ಕಡೆ ತುಯರೆ ಪೋಂಡು ಎಂಚ ಬೊಲ್ದು ವರಾಹ ರೂಪೋಡು ನಿಂಕು ಶ್ವೇತ ವರ ಕಲ್ಪ ಬರವನ್ಪತಿ ಅವು ಅವೇ ಬೊಲ್ದು ಪಂಜಿ ಅವು ಪಂಜಿ ಪ್ರತಿಯೊರನೊಟ್ಟಿಗೆಲ್ಲ ಉಂಡು ಬುಗ ಎಂಕುಲು ಪಂಜುರ್ಲಿ ಬಂದು ಪೊಕ್ಕಡೆ ಬಂಡಿನ ಒರೇಲುಂಡು ಒರಿ ಒಂಜೊಂಜಿ ಭಾಷೆಡವೆಂತು ಒಂಜಿ ವರ ಮೂರ್ತಿ ಬಂತು ಏಕುಡೊಂಜಿ ಬೇತೆ ಭಾಷೆ ಅವು ಭಾಷೆಗೆ ಕಾರಣ ಉಂಡು ದತ್ತಾತ್ರೇಯ ಪರಶುರಾಮ ಅವರ ಕತೆ ಉಂಡು ಅಂಚ ಕಡೆಕ್ ಪೋಯಿನ ವಿಷ್ಣುಗುಲ ತಿಕ್ಕಿಜಿ ಕಡೆ ಅಂಡ ಕೊಡಿಕ್ ಪೋಯಿನ ಬ್ರಹ್ಮೆಂಚ ರಾವೊಂದು ಪೋಂದು ಪುನಃ ಮಿತ್ರದ್ದು ಒಂಜಿ ಹೀರೆ ಬೂರೊಂದು ಕೇದಗೆ ಬೂರೊಂದು ಉಂಡು ಮಂಜಲ್ ಕಲರ್ ಆರೆಂಜ್ ಕಲರ್ ಕೇಜಗೆ ಬೂರೊಂದು ಪುನಗ ಕೇದಕ್ಕೆ ಉಂಡು ಈ ಓಡೆ ಪುನಿ ಯಾನಿಂದ ಕೊಡಿತೀಯರೆ ನಿಕ್ಕು ಮರಲ್ಲ ಯಾನು ಬೂರೇರ ಸುರು ಮಸ್ದೆ ಒಂಜಿ 1000 ವರ್ಷ ಅಂಡು ನಾನೆಲ್ಲ ತಿರ್ತು ಮುಟ್ಟುದಿಜ್ಜಿ ನನ್ನ ಈ ಪೋಂಡ ನಿಕ್ಕವು ತಿಕ್ಕೇರಂಡ ಕೊಡಿ ಈ ಹೊಲ್ತು ಬತ್ತೀನಿ ಯಾನು ನಿಖಲ್ನ ಗಲಾಟೆ ಪೂರ ಕೇಂದು ಆ ಶಿವೆ ಜೋರು ಗಹಿಸಿ ನಕ್ಕನ್ ಜೋರು ತೆಲ್ತೆಗೆ ಅಟ್ಟಾಸ ಅಂಜ ಮಂಡೆ ತಿರ್ಗಾದಿಂಚ ತೆಲ್ಪುನಾಗ ಯಾನು ಅಲ್ತದ ತಾಲಿಯೇ ಅಂಚ ತಾಲ್ನೆ ಇತ್ತೆ ಬೂರೊಂದು ಪುನಿ ಅಂಚ ಅಪಂಡ ಒಂಜಿ ಕೆಲಸ ಅಲ್ಪು ಇತ್ತೆ ಈ ತೂತಿನಂದತ ಈ ಅಲ್ಪ ಇತ್ತಿನ ಅಂದೆ ತೋ ಸಮಯ ಅಲ್ಪ ಇತ್ತೈ ನಿಕ್ಕ ಪೂರ ಪ್ರತ್ಯಕ್ಷ ದರ್ಶಿ ಅಂಚ ಅದು ಈ ತೂತಿನೇನು ಯಾನ್ ತೂತಿನಿಂದ ಬನೋಡು
ಇದು ಯಾನ್ ತೂತಿನಕ್ಕೆ ಈ ಸಾಕ್ಷಿ ಕೂಡ ಅವು ಕೇದಾಗಿ ಅಪ್ಪುಂಡು ಪೊಕ್ಕಡೆ ಬಂಗ ಬರ್ಪುಂದಾಯ್ ಅಲ್ಲಿಚ್ಚು ಆಗ ಹೆಲ್ಪ್ ಮಲ್ಪುಗ ಇಂದ ಬೇರೆ ತತ್ತೊಂಡು ಇಂದು ಕತೆ ಬಣ್ಣಿತ್ತೇನು ಅಂಚ ಕೇದಾಗ ಅನ್ಪುಂಡು ಆವು ಪಂಡು ತೀರ್ಥ ಬರ್ತಿರ್ತ ವಿಷ್ಣು ಪಾಪ ಸತ್ಯದೆ ಸತ್ವಗುಣತೆ ಈ ಬ್ರಹ್ಮನ ಈ ಪೆಟ್ಟಿಗೆ ಪುರ ಕಾರಣ ಬ್ರಹ್ಮನ ರಜೋಗುಣ ಫೈಟಿಂಗ್ ಮಲ್ಪಂಜ ಗುಣ ಮೂಜಿ ಮೂರ್ತಿಲೆಗ್ ಮೂಜಿ ಗುಣ ಉಂಡು ಅಂಚದವು ತಪ್ಪುದಾಲತ್ತ ಕಲ್ನಕಲ್ನ ಗುಣ ಸರಿ ಉಂಡು ಇಜಿನ ಎಂಗಲ ಸರಿರ ಬೇಲೆ ಮಲ್ಪುಜಿ ಅಂಡೆ ಇತ್ತೆ ವಿಷ್ಣುಲ ಮಿತ್ತು ಬರ್ತನು ವಿಷ್ಣು ಮಿತ್ತು ಬಂದಾಗ ವಿಷ್ಣು ಬಂದು ಬ್ರಹ್ಮೆ ನಾ ಯಾನು ಕೊಡಿತುವುದು ಬತ್ತೆ ನಾ ಹಿಂದೆ ಸಾಕ್ಷಿ ಇಂಬೆ ಕೇದಾಯಿ ಆತೆ ಬಣ್ಣಿನಿ ಈ ಲಿಂಗ ಡಮ್ಮ ದಾರಿಂಡು ಈ ಲಿಂಗ ದಾರಿದು ಯಾಕಡೆ ಬರ್ತದೆ ಐನು ಮಂಡದೆ ಪಂಚವಕ್ರಂ ದಶಭುಜಂ ಸರ್ವಾಭರಣ ಭೂಷಿತಂ ನೀಲಗ ಆಯವತ್ತಿ ಶಿವ ಐನು ಮಂಡದೆ ಪತ್ತು ಕೈತೆ ಎಂಕಲ್ನ ಪತ್ತು ಇಂದ್ರಿಯ ಆಯನ ಕೈ ಬದಂಡೆ ಅವೇ ಯಾನ್ ಇಂದ್ರಿಯ ಮಿನಿಯಾಂಡ ಅವು ಇಂದು ಕೈ ರಾವಣಗು ಪತ್ತು ಮಂಡೆ ಉಂಡತೆ ಅವು ಶಿವಗು ಪತ್ತು ಕೈ ಶಿವನ ಕೈ ರಾವಣಗ ಮಂಡೆ ಅಂಚನೆ ಎಂಕ್ಲೆಗಲ ಇಂದು ಮಂಡೆನೆ ಏನು ಎನ್ನ ಕೈ ಹಿಡ್ದು ಆತ ನಡಪೆರ ಒಂದು ಎನ್ನ ಕೈ ಹಿಡ್ದು ಅವು ಮಲ್ಪೆರ ಒಂದು ಮಂಡತ್ ದಾಯ ಬಣ್ಣಿದವನಗ ಬಾಹುರ್ಭ್ಯೋ ಇಂದ್ರ ತಿಷ್ಟತು ಬಾವುಗಳಲ್ಲಿ ಇಂದ್ರ ನಿಲ್ಲಿಂದು ಯಾನ ಬಂಡ ಎನ್ನ ಕೈ ಮನಸ್ಸು ಬಂಡ ಕೈ ಇಂದು ಅಂಚ ಈ ಕೈ ಇಟ್ಟು ಮಂಡೆ ಕೈ ಇಟ್ಟು ಕೈ ತತ್ವ ಇಂದು ಪೂರ ತತ್ವದ ಬಗ್ಗೆ ಏನ್ರಡು ಬಕ್ಕ ವಿಶೇಷವಾದ ಅಂಚ ಒಡೆಯುತ್ತೆ ನಂಗ್ಲ ಕತೆ ಕೂಡ ಪ್ರಕಟಾಯ ಪಂಚಾನನ ಪ್ರಕಟಾಯ ಲೆಕ್ಕನೆ ಕೋಪಡು ಸುರು ಕೇದಾಗೆ ಗೊಂಚಾಪ ಈ ಎನ್ನ ಪೂಜೆಗೆ ಅನರ್ಹ ಆದ ಪೋಲ ಅಯ್ಯೋ ದೇವರನ್ ಅಪ್ಪಗ ಲಾಸ್ಟ್ ಗೊಂಜಿ ಎಕ್ಸ್ಕ್ಯೂಸ್ ಕೊರ್ಪೆ ಶಿವರಾತ್ರಿ ದಾನಿ ಒಂಜಿ ದಿನ ಮಾತ್ರ ದೇವಲಿ ಬಾಕಿ ದಿನದ ಏರೆಜ್ಜಿನ್ ನಾವು ದಾಯ ಬನ್ಪೆ ಬಾರಿ ಶೋಕದ ತತ್ವೇ ಅಂಡ ಬ್ರಹ್ಮ ಗೊಂಜಿ ಶಾಪ ನಿಕ್ಕ ಪೂಜೆನೆ ಹೆಜ್ಜಂದೆ ಫಸ್ಟ್ ಪುಟ್ಟಿನೇ ಇತ್ತೇನೆ ಗಲಾಟೆ ಅದು ಇತ್ತೇನೆ ಪೋಂಡೈತೆ ಕತೆ ನನ್ನ ವಿಷ್ಣು ಇದು ಭಾರಿ ಖುಷಿ ಅನ್ ದೇವನ್ನ ಈ ವಾ ಕಷ್ಟ ಬತ್ತಲ್ಲ ಸುಳ್ಳು ಬಂತಿ ಪ್ರಾಮಾಣಿಕತ ಅಂಚದಾಗ ಭಾರಿ ಖುಷಿ ಅದು ನಾನೈತೆ ವಿಷ್ಣುಗೂ ಪರಿಪಾಲನಾ ತತ್ವದ ಅಧಿಪತಿ ಕೊರ್ಕೊಂಡು ಬ್ರಹ್ಮಗ ಷಷ್ಠಿದ ಅಧಿಪತಿ ಕೋರ್ಕೊಂಡು ನನ್ನ ಶಿವೆ ಆಯನನೇ ಶರೀರದ ಕೊಡೊಂಜಿ ಸ್ವರೂಪನ ಪಿದಾಯ ಪ್ರಕಟ ಮಲ್ಪೆ ಅವು ಮಹೇಶ್ವರೇನ್ ಸೊ ಮಹೇಶ್ವರ ಬಣ್ಣಗ ಅಗ್ನಿ ತತ್ವದ ಎಕಡೆ ಬಣ್ಣ ಅಗೋರೆ ಈಶಾನೆ ಬಕ್ಕ ಸದಾಶಿವ ಇಂದು ಮೂಜಿ ಸೇರ್ದು ಮಹೇಶ್ವರ ಬ್ರಹ್ಮ ವಿಷ್ಣು ಮಹೇಶ್ವರ ಅಂಡ ಇಂಚ ಸೃಷ್ಟಿದ ಕತೆ ಸುರಾಂಡು ಇದು ಎಂಜ ಸುರಾಯಿನಿ ಸುರಾಯನಿ ಬಣ್ಣಗ ಸೃಷ್ಟಿದ ಆದಿಡು ಸಚ್ಚಿತ್ ಆನಂದ ಸ್ವರೂಪಿ ಆದಂಥ ಪರಬ್ರಹ್ಮ ಶಿವ ಇದ್ದ ಅಂತ ಪನೋಡು ನಿತ್ತಿನ ಆಯೆ ಆತ ಆನಂದೋಡು ಪೋಡು ಆನಂದ ಉಪ್ಪೋಡು ನಿತ್ತಿನ ಆಯೆ ಒಯ್ತನ ಉಲೈಡು ಮರ್ಜಾದು ಪೋಡು ವಿಲೀನಾದು ಪೋಡು ಅವನು ಒಯ್ತೊಟ್ಟಿಗೆ ವಿಲೀನಾದಿತ್ತೆ ಮೂಲ ಆಕಾಶ ಬಂದಿತ್ತೆ ತೋಜುಂಡತ್ತೆ ಇದು ಈ ಆಕಾಶದ ಆಳ ತೋಜೊಂದಿಜ್ಜಾಂಡ್ ಆಕಾಶ ಇಜ್ಜಿ ಮೂಲ ಖಾಲಿ ಜಾಗೆ ಇಜ್ಜಿ ದಾಯಪಂಡ ಖಾಲಿ ಜಾಗಡು ಪೂರ ಫೋಟೋನ್ ಪಾರ್ಟಿಕಲ್ಸ್ ಅಂದಿತ್ತು ದೇವಿ ಕಣ ಅಂದ್ ಸೈನ್ಸ್ ಅವನು ದೇವ ಕಣ ಅಂದ್ ಬಂದ್ರು ಅವು ದೇವ ಕಣ ಅವು ದೇವಿ ಕಣ ಗಾಡ್ ಪಾರ್ಟಿಕಲ್ ಅಂದ್ ಗಾಡ್ ಪಾರ್ಟಿಕಲ್ ಬೋಸಾನ್ ಪಾರ್ಟಿಕಲ್ ಬಂದ್ ಬತ್ತೆ ದೇವ ಪನ್ನಗ ದೀಯತೆ ಇತಿ ದೇವ ಯಾವುದು ಬೆಳಗ್ತದೆ ಅದಕ್ಕೆ ದೇವ ಅಂದು ಅಂಡ್ ಆಯ್ತು ಸೂರ್ಯ ಒಳ್ಳೆ ಸೂರ್ಯನ ಬಲ್ಪ್ ಇತ್ತು ಇಟ್ಟು ಮೂಲ ಬರೊಂದುಂಡು ಈ ಜಾಗ ಪೂರ ಬಲ್ಪ್ ಬರ್ತನತೆ ಆಕಾಶಲ ಬಲ್ಪುಲ ರಡ್ಡು ಸೇರ್ದು ದೇವ ನನ್ನ ಈ ಆಕಾಶಗೂ ಒಲ್ತುರ್ದು ಬಲ್ಪ್ ಬತ್ತಂಡು ಅವು ದೇವಿ ಯಾ ದೇವಿ ಸರ್ವಭೂತೇಶ್ ಬಂದ ಅವು ದೇವಿ ಅವಳು ದೇವಿ ಅವು ಈ ಫೋಟೋನ್ ಪಾರ್ಟಿಕಲ್ ದೇವಿ ಕಣ ಇಂದು ಸ್ಪ್ರೆಡ್ ಆದಿತ್ತು ಪೂರ ಅವಲ ಆಕಾಶಲ ರಡ್ಡೆ ಇತ್ತೀನಿ ಅಂಚಾದ ಅಕುಲ್ ರಡ್ ಜನ ವಿಲೀನಾದಿತ್ಯರು ಶಿವಶಕ್ತಿಯೋ ಯುಕ್ತ ಯದಿ ಭವತಿ ಶಕ್ತ ಪ್ರಭವಿತಂ ನಚೇ ದೇವೋ ದೇವಂ ನಕಲ ಕುಶಲ ಸ್ಪಂದಿತು ನಮಪಿ ಶಿವಶಕ್ತಿ ಯುಕ್ತ ಆಯ್ಜಿಂದ ಮೂಲು ದಾಲ ಬಂದುಜಿ ಒಂಜಿ ಪಜಿರ್ಲ ಬಂದುಜಿನ್ ನಾವು ಪ್ರತಿ ಒಂಜೆಟ್ಲ ಶಿವಶಕ್ತಿ ಯುಕ್ತವಾದೇ ಉಂಡು ಪ್ರಕೃತಿ ಪುರುಷ ಪ್ರಕೃತಿ ಪುರುಷ ಪ್ರಕೃತಿ ಬಣ್ಣಗ ಪ್ರಕೃತಿ ಬಣ್ಣ ಈ ಪಂಚಭೂತಾತ್ಮ ಈ ಶರೀರ ಪ್ರಕೃತಿ ಇಟ್ಟು ಆಕಾಶ ಸೇರಾದುಂಡು ನನ್ನ ಪುರುಷ ಬಂದ್ರೆ ಮೂಲಂಜಿ ಲಿಂಗ ಶರೀರ ಅನ್ನೊಂಜಿ ಬೇತನೆ ಉಂಡು ಅಪ್ಪಂಡ ಈ ಪ್ರಕೃತಿ ಪಂಪಂಚಿನ ಈ ಶರೀರ ಇರ್ನ ಕಣ್ಣು ಕೆಬಿ ಮೂಕು ನಾಲೆ ಚರ್ಮದ ಮುಖಾಂತರ ಇಂಚ ಪ್ರಪಂಚ ತೂಪರತ್ತೆ ಐಕ್ ಈ ಶರೀರ ತೂಯಿನಿ ಐಕ್ ಗ್ರಹಿಣಿ ಎಂದು ಪಂಪನಿ ಈ ಓ ಗ್ರಹಿಸುಂಡು ಅವು ಶರೀರ ಗ್ರಹಿಣಿ
ಅಂಚದಲ್ಲಿ ಪೊಣ್ಣು ಪ್ರಕೃತಿ ಅವು ಆಣನ ಶರೀರಲ ಗ್ರಹಿಣಿಯೇ ಪೊಣ್ಣನ ಶರೀರಲ ಗ್ರಹಿಣಿಯೇ ನಾನು ಯಾನಂದು ಏರು ಯಾನ್ ಪಂಪದು ಯಾನ್ ಏರು ಯಾನ್ ಪಂಡ ಈ ಶರೀರ ಉಪ್ಪುನೆ ಗ್ರಹಸ್ಥೆ ಗ್ರಹದಲ್ಲಿ ಸ್ಥಿತನಾಗಿ ಇರುವವ ಆ ಏರು ಬಂದ ಲಿಂಗ ಶರೀರ ಅಂತ ನಾನು ಈ ಲಿಂಗ ಶರೀರವನ್ನು ಈರೆಂಚ ಬನ್ನಿ ಹೌದು ಯಾನೊಂದು ಇಂಚ ಯಾನ್ ಹೌದಾ ಯಾನೊಂದು ತಿಗಲೆ ಮುಟ್ಟಿನಿ ದೇವೇರು ಬಣ್ಣಗಲ್ಲ ತೆಗಲೇನೆ ಮುಟ್ಟುನಿ ದಾಯಪನ ಮೂಲ ಭಾವನೆದ ಒಂದು ಚಕ್ರ ಉಂಡು ಅನಾಹತ ಚಕ್ರ ಇದು ದಶವಿಧದ ನಾದಲು ಪುರ ಉಂಡು ಸೊ ನೆಟ್ಟು ಪುರ ಸುಮಾರು ಕತೆ ಉಂಡು ಸೊ ಅವು ತೂಪುಂಡು ಅವು ಫೀಲ್ ಮಲ್ಪುಂಡು ಅಂಚದು ಯಾನು ಅಂಡೆ ಇತ್ತ ಲೆಪ್ಪು ಬರೋಂದುಂಡು ಲೆಪ್ಪು ಕೈ ಕೆಬ್ಬಿಕೊಂಡು ಮಾತ್ರ ಒಂಜಿ ಲೆಪ್ಪು ಕೊನೆಕ್ಕೆ ಹೋಗೋನ್ಗ ಹಲೋ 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 ನಮಸ್ಕಾರ ನಮಸ್ಕಾರ ಏನಣ್ಣ ಪ್ರಶಾಂತ್ ಕೇಳೆ ಪ್ರಶ್ನೆ ಕೇಳೆ ಹಲೋ ಹೇಳಿ ಸರಿ ಸೊಲ್ಮೇಲು ಇನಿ ದಯದಿದ್ದು ಮಾಪ್ ಮಲ್ಪ್ಲೆ ದಪಂಡ ಫೋನ್ ಬರೋಂದೇ ಇತ್ತು ನಿಂದಾಂಡ ವಿಷಯ ಕೂಡ ಒಲ್ತುಡು ದೊಡ್ಡ ಹೋಗ್ಬಿಡ ಏಕಾತರ ಆಯ್ನ ತಿನಿ ನಮ್ಮ ಶಿವ ತತ್ವದಾದ ವಿಶೇಷವಾದ ತತ್ವ ಭಾರಿ ಮುಖ್ಯ ಇನಿ ಶಿವರಾತ್ರಿಗೂ ಈತ ಯಾನ್ ಇನ್ನ ಪನ್ಪೆ ನಿಖುಲ್ ಅವೇನು ಒಂದ್ ವೇಳೆ ಕೇಂಡರ್ನ ಅತ ಕೇನೊಂದೇ ಪೋಯಾರ್ನ ನಿಖುಲ್ ಈ ಕ್ಷಣನೇ ನಿಖುಲ್ ನವಲಾಡ್ ನಿಖಿಲೆ ಶಿವ ಅಂತ ವೇರಪ್ಪ ಖಂಡಿತ ಮನಸ್ಸು ಉಲಾಯಿ ಪೋಪುಂಡು ಅವನ್ ಮಾಡಕ್ ಏನೊಂದು ಪೋಡು ಅಪ್ಪಗಿರ್ನ ಮನಸ್ಸು ತನ್ನಾತಿಗೆ ಉಲಾಯಿ ಪೋಪುಂಡು ಅವು ನಡುಟದಲ್ಲ ಬ್ರೇಕ್ ಆಂಡ ಅಪ್ಪ ಎಂಗ್ಲಿ ಉಲಾಯಿ ಪೋಯಾರಪ್ಪ ಜಂಗ್ಲೋಗ ಪಿದೇಡೆ ನೇಲೋಡ ಮರಣಿದ ಅಂದೇ ಟೇರ ಪಂಡೇರು ನಿಕುಲು ನಡುನಟ್ಟುದು ವಿಷಯ ಅಂತರ ಮಲ್ಪುನ್ ಬೋರ್ಚಿಂದ ಇನ್ನು ಅವೇನು ಮಲ್ತಂದಲ್ಲ ಕುಡಂಜಿ ನಮ್ಮ ತತ್ವ ದಯಗಂದು ಅಂಡ ಇನ್ನು ಎಷ್ಟೋ ಜನ ಒಂಜಾತಿ ಟೀಕೆ ಮಲ್ಪುನ ಗಣಪತಿನ ಆಕಾರದ ಬಗ್ಗೆ ಟುಪ್ಪರೆ ಅವು ಅಥವಾ ನನ್ನ ಬೇತೈತೆ ಗಣಪತಿ ತತ್ವ ಏನಂದ ಮುಖ್ಯ ಆಪುಂಡು ರಾಮನಾಡು ಕೃಷ್ಣನಾಡು ಆಕಲ್ನ ಕೆಲಸಲ್ಲ ಹಿಡಿದ ಆ ತತ್ವ ಮುಖ್ಯ ಆಪುಂಡು ಶುರು ಇಂದು ಪೂರೈತಿ ಇನ್ನು ಒರಿದು ನಂದಿತ್ತು ನೋಡತ್ತೆ ಪ್ರಾಣಿಯರು ಹಿಡಿದು ಒರಿದಿ ಪ್ರಾಣಿಯರು ಮಂತ್ರದ ಮುಖಾಂತರ ವೇದ ಉಪನಿಷತ್ತು ಪುರಾಣಗಳನ್ನು ಪೂರ ಓದೊಂದು ಅಕುಲು ಆಯ್ತು ಆಚರಣೆ ಮಾಡ್ತಾರೆ ಎಂಗ್ಲಿಗೆ ದೇವರನ್ನು ತೋಚ್ಪವನಿ ಅಕುಲು ಗೊತ್ತಾ ಅಕುಲು ಎಂಗ್ಲಿಗೆ ದೇವರನ್ನು ತೋಚ್ಪವನಿ ಎಂಕುಲು ಇದಾಯ್ತು ಕಲ್ಪೊಡ್ತೇವೆ ಇದು ಎಂಕುಲ್ನ ವೇದ ಉಪನಿಷತ್ತು ಓದು ನಂಚಿನ ಓಡ್ತಾನೆ ವ್ಯವಸ್ಥೆ ಉಂಡಿತ್ತೆ ಓದುಂಡ ಎಂಕ್ಲೆಗಳು ಅವು ಪೂರ ಅರ್ಥ ಆಪುಂಡು ಎತ್ತಿ ಎಂಗ್ಲು ಓದ ಅಂದೆ ಎಂಗ್ಲು MBBS ಕಲ್ಪ ಅಂದೆ ಮುಗುಲ್ ಡಾಕ್ಟರ್ ಆತೀನಿ ಪೂರ ಗೊತ್ತಾಂಡೆ ಮುಗುಲ್ ಪೂರ ಏರಾಂಡು ವಾದ ಮಲ್ಪಂದಿತ್ತಂಡ ಯಾನ್ ಬನ್ಪುನಿ ಆ ಭಾಷೆ ಕಲ್ತಿಜೆ ಆ ಕಲ್ತಿ ಬಂದಾಗ ಎನ್ನ ಭಾಷೆ ಯಾನ್ ಬನ್ಪುನಿ ಅನ್ಪಡು ನಾ ಕಲ್ತಿಜೆ ಶಂಕರಾಚಾರ್ಯ ಅಂತೇರು ಶಂಕರಾಚಾರ್ಯಕ್ಕೆ ಮೂಢಮತಿ ಎಂದು ಬಂತೇರು ಮೂಡೆ ತಾಯಕ್ ದಾಲ ಮಲ್ಪೆರ ಆಯಕ್ ಗೊತ್ತಿಜ್ಜಿಂದ ಆಯಗೆ ಗೊತ್ತಿಜ್ಜಿ ಇದು ಒವೇ ಒಂಜಿತೆ ವಾದ ಮಲ್ಪಂದಿತ್ತು ಸುರು ಅವೇನು ಕಲ್ಪಡು ಯಾನ್ ಒಂಜಿ 30 ವರ್ಷ ಆಯ್ತ ಪಿರೋಡು ಕಲ್ತದ್ದು ಈತ ಬನ್ಪುನಿ ಪಟ ಪಟ್ಟನ್ ಯಾನ್ ಅವೇನು ಕಲ್ತಿಜ್ಜಿಂಡ ಎಂಚ ಬನ್ಪುನಿ ಯಾನ್ಲ ಮೂಲೋಡು ಯಾನ್ ನಾಸ್ತಿಕೇನೆ ಯಾನ್ಲ ಯಾನ್ ದೇವೇರು ಇಜ್ಜಿ ಬಂಡ ಮನೆ ಬಂದ ಗುಲ್ದಿಜ್ಜಿ ಯಾನ್ ಇಜ್ಜಿ ಬಂಡ ಉಂಡು ಬಂಡದಾದ ಅವೇನು ನಾಡೊಂದು ಪೋಯಿನಿ ಉಂಡು ಬಂಡದಾದ ನಾಡೊಂದು ಪೋನ ತಿಕ್ಕೊಂಡು ಇಜ್ಜಿ ಬಂಡದಾದ ತಿಕ್ಕುಜಿ ಖಂಡಿತ ನಿಂಚ ತಿಕ್ಕು ನೀವು ಇಜ್ಜಿ ಬಂಡ ದೇವರಿಗೆ ಅಗತ್ಯ ಐತೆ ತೋಲೈತೆ ಈತ ಬೇಲೆ ಒಂದುಂಡು ಯಾನ್ ಪಂಡೆ ಹಾರ್ಟ್ ಬೀಟ್ ಬ್ರೀದಿಂಗ್ ಡೈಜೆಸ್ಟ್ ನರ್ವಸ್ ಎಂಡೋಕ್ರೈನ್ ತಗೊಳ್ಳಿ ಸುಮಾರು ಬೇಲೆ ಒಂದುಂಡು ಇರಡದಲ್ಲಿ ಕೇಂದ್ರ ಮಲ್ಪು ನಾವು ಖಂಡಿತ ಐತಾತಿಗೆ ಮಲ್ತೊಂದುಂಡದು ಈರು ನಮ್ಮುಂಡಲ್ಲ ನಂಬಿಜಿಂಡಲ್ಲ ಐತ ಬೇಲೆ ಅವು ಐತ ಶರೀರ ಖಂಡಿತ ಅಪ್ಪ ನಂಬೋಡ್ದಾಗ ಬಂಡ ಎಂಕು ಗೊತ್ತವಳವ ಐತ ಶರೀರ ಎನ್ನ ತೋದೇವರೇ ಅವನು ಇಡೀ ಭಾವಿಸವನಿ ನಂಬುನಿ ಭಜನೆ ಮಲ್ಪುನಿ ಕೀರ್ತನೆ ಬುಲಿಪ್ಪುನಿ ಪ್ರಾರ್ಥನೆ ಪೂರ ದಯ ಮಲ್ತೀನಿ ಆ ಭರತನಾಟ್ಯ ಮಲ್ತನು ಸಂಗೀತ ಪಂಡು ದಯ ಪಂಡಿನಿ ಖಾಲಿ ಆ ಶಕ್ತಿನಿ ಎಂಕಲ ನಮ್ಮಲ್ಲಿ ಜಾಗ್ರತ ಮಲ್ತದಿಯರು ಎಂಕಲ ಮನಸ್ಸಿಗೆ ಎಂಕಲ ಭಾವಗವು ತಿಕ್ಕೋಡು ಈಜಿನ ದಿಕ್ಕುಜವು ಅಂಚ ಪತ್ತೆ ರಾಪುಜಿ ಅಂಚಾದ ಮುಕ್ಕಲ ಕೈಗೆ ದಿಕ್ಕುಜಿ ಸಾಧನೆ ಬೋಡು ಸಾಧನೆ ಇಜ್ಜಿಂದ ದಾಲ ತಿಕ್ಕುಜಿ ಸಾಧನ ಶರೀರವಿದು ನೀ ದಯದಿ ಕೊಟ್ಟದ್ದು ಸಾಧಾರಣವಲ್ಲ ಸಾಧು ಪ್ರಿಯನೆಂದು ಮನ್ಬಿಜಾರ ಒಕ್ಕಡೆ ತಿಕ್ಕಿದಿ ನಾವು ಅರ್ಥ ಆಯ್ತು ಕೇಂದ್ರ ಕಲ್ಪೋಡು ಯಾನ್ ಕಲ್ತದೆ ಅಂಚ ಯಾನ್ ದೇವೇರು ಇಜ್ಜಿ ಬಂಡಲ ಎದುರ್ದಾಡು ಏತು ವಾದ ಮಲ್ತೊಂದಿತ್ತಲ್ಲ ಯಾನ್ ಕೂಡ ಕೇನೊಂದಿತ್ತವೇನು ಹೆಂಗೆ ಗೊತ್ತೊಂದಿತ್ತು ಸುಮಾರು ವಿಷಯ ತಿಕ್ಕೊಂದಿತ್ತು ಇನ್ನಿಲ್ಲ ಅಂಚನೆ ಎನ್ನೋ ಸುತ್ತಮುತ್ತ ಪೂರ ಸುಮಾರು ವಾದ ಮಲ್ಪ ನಕಲು ಇತ್ತು ನಕಲು ಒಟ್ಟಿಗೆ ಉಪ್ಪು ದಯ ಬಂದಾಗ ಅಕ್ಕಲು ಅಂಚ ವಾದ ಮಲ್ತೀನಿ ಟೆಂಕ್ ಗೊತ್ತಾಗ ಯಾನ್ ಲೈವ್ ಉಪ್ಪೆ ಸೊ ಅಂಚ ಮೂಲು ಅನಾಥ ಚಕ್ರ ಅನಾಥ ಚಕ್ರ ವೈಕ್ ಬಣ್ಣಿಯಾನು ಈ ಅನಾಥ ಚಕ್ರದ ಮುಖಾಂತರ ತೂಪುನಕ್ಕೆ ಬಣ್ಣಿ ಏನು ಬಣ್ಣಿ ಪ್ರಕೃತಿ ಬಾ ಆಕಾಶದೊಂದು ಇಟ್ಕೊಂಡು ಅಂತಾರೆ
ಪ್ರಕೃತಿ ಬಕ ಪುರುಷನ ಕತೆ ಬೆಕ್ಕಡ ಪುರಸ್ಯ ಈಶ ಪುರುಷ ಅಂಚದ ಪುರುಷನೆಂಕುಲು ಮೂಲು ದೇವೇರುಂಡು ಒಂದು ಪಂಡಿ ಈ ಮೂಲು ದೇವೇರುಂಡು ಒಂದು ಪಂಡಿನಾಗ ದಶಾನನೆ ಎಂದು ಪುದರು 10 ಮಂಡ್ಯದ ಏನು ಆಗ ಅವು ಆತ್ಮಲಿಂಗ ಹೌದಾನೆ ತೆಂಕ್ಲೆ ಪುರ ಆತ್ಮ ಉಂಡುಕನೆ ತಿಗಲೆ ದಶ್ವ ಮಂಡ್ಯ ದಶ್ವನ ತಿಗಲೆ ದಶ್ವ ಆತ್ಮ ಮೂಲು ಉಂಡು ಎನ್ನ ಆತ್ಮ ಸಾಕ್ಷಿ ಅದು ಎಸ್ ಆತ್ಮ ಸಾಕ್ಷಿ ಪೂರ ಬರ್ಪನ ಅವು ಏರ್ ಬನ್ನ ದಶಾನನೆ ಕಣ್ಣು ಕೆಬಿ ಮುಂಕು ನಾಲೆ ಚರ್ಮ ಕೈ ಕಾರು ಉಪಸ್ಥೇಂದಿರ ಬಾಯಿ 10 ಇಂದ್ರಿಯದ ಮುಖಾಂತರ ಏರು ಎಚ್ಚರುಂಜ ತೂಪೇನ ಅಯ ದಶಾನನೆ ಆ ದಶಾನನಗವು ಮೂಲು ಲಿಂಗ ನನ್ನ ಈ ಶರೀರ ಉಂಡತಿ ಈ ಶರೀರ ಗಣಪತಿ ಗಣಪತಿಯಿಂದ ಯಾಪನಿ ಅವು ಇರು ಗಾಯತ್ರಿ ಮಂತ್ರ ಪಣಿಯರೆ ಕಣ್ಣು ಮುಚ್ಚಿದ ಇವೇ ಕುಲ್ಲಿ ಲೆಕ್ಕನೆ ರಾವಣೆ ఆయన 10 ಇಂದ್ರಿಯಲ ಬೇಲೆ ಮಲ್ಪನ ಉಂತ ಉಂಡು ಇತ್ತ ಒಂಜಿ ಸಮಾಧಿ ಸ್ಥಿತಿಗೆ ಪೋಪೆ ಸಮಾಧಿ ಸ್ಥಿತಿಗೆ ಪೋನಗ ಗಾಯತ್ರಿ ಮಂತ್ರ ಪಂಡದಾದ ಗೊತ್ತುಂಡೆ ಇದೇ ಲಿಂಗ ಶರೀರನು ಜಾಗ್ರತ ಮಲ್ಪನ ಕಥೆ ಇಡೀ ಐಟು ಪುನಿ ಅಂಡ ಇತ್ತಿ ಸಮಾಧಿ ಸ್ಥಿತಿಗೆ ಪೋಯಿ ಸತ್ತಿಗೆ ಮುಲ್ ದೇಹ ಭಾವ ಇಜ್ಜಿ ರಾವಣೆ ಧ್ಯಾನಡುಲ್ಲೆ ಬಗೆಯರುಲ್ಲೆ ಈ ಶರೀರ ಇತ್ತೆ ಬೇಲೆ ಮಲ್ತಂದು ಪುರ ಆಟು ಬಿಟ್ಟು ಪ್ರೀತಿ ಪುರ ಅವನು ಏರು ಅಯ್ಯ ಗಣಪತಿ ಆ ಗಣಪತಿಗೆ ಅರ್ಧ ಲಿಂಗ ಇತ್ತೆ ಭೂಮಿದ ಒಲಾಡುಂಡು ಅರ್ಧ ಲಿಂಗ ಇತ್ತೆ ಭೂಮಿದ ಮಿತ್ತುಂಡು ಅಂದ ಆಯ್ತು ಅರ್ಥ ಗಣಪತಿ ಇತ್ತೆ ಈ ರಾವಣೆ ಮುಲ್ತದ್ದು ಇತ್ತೆ ಎಚ್ಚರ ಆಯರುಂಡ ಪಿದೈ ಬನ್ನಾಗ ಯಾನ್ ರಾವಣೆ ಪಿದೈ ಬನ್ನಾಗ ಯಾನ್ ಎಕಡು ತೂಯಿನ ಸ್ಥಿತಿ ಪೂರ ಹೆಂಗ ಗೊತ್ತುಂಡು ಎಕಡೆ ತೂನಗದಾದುಂಡು ಎಕಡೆ ತೂನ ಅರ್ಧ ಲಿಂಗ ಭೂಮಿದ ಉಲಾಡುಂಡು ನಾನು ಇತ್ತೇನು ಕಣ್ಣು ಬುಲ್ಲದ ತೂಪೆ ಕಣ್ಣು ಬುಲ್ಲ ತುಂಡಲ್ಲ ಹೆಂಗ ಗೊತ್ತುಂಡು ಅರ್ಧ ಲಿಂಗ ಉಲಾಡುಂಡು ಗೋಕರ್ಣದ ಕತೆ ಗೋಕರ್ಣದ ಕತೆ ಬರ ಇಂದು ಕತೆ ಗೋಕರ್ಣ ಮೂಲೆ ಇತ್ತೆ ಗೋಕರ್ಣ ಪುಂಡು ಇರೆ ಗಾಳಿ ಈತ ಗೊತ್ತಾಂಡ ಆ ಗೋಕರ್ಣದ ಕತೆ ಎಲ್ಲ ಪರಶುರಾಮನೇ ಕತೆ ಕೂಡ ಪರಶುರಾಮೆ ಕಂಡದತ್ತೆ ಐದು ಬಕ್ಕ ಪೂರ ಕತೆ ರೆಡಿ ಆಪುಂಡು ಪುನಃ ಪರೋಟು ಉಪ್ಪುನೇನು ಕಲ್ಪೆರೆ ತೆರಿಯರೆ ಎಂಕ್ಲಿಗೆ ಪೂರ ನಮ್ಮನೆ ಇಂದು ನಾತ ಬಂದ ಯೋಗಿನಕಲ್ನ ಕತೆ ನಾನು ರಾವಣೆ ಬಂಡ ಏರು ಗಣಪತಿ ಬಂಡ ಏರು ಈಗ ಜನ ಉಂಡು ಇಂಚಿನ ಯೋಗಿ ಅಕುಲ್ ದಾದ ಮಲ್ತೇರು ಇಡೀ ಪ್ರಪಂಚೋಡು ಇನ್ನು ಈತ ಧರ್ಮ ಉಂಡೆ ಅವು ಪೂರ ನಾತ ಬಂತದ ಬಾರ ಪಂತ್ ಪದ್ರಾಡು ನಮ್ಮ ನಡೆ ದೇವೇರನ್ ತೂಪುನ ಟೆಕ್ನಿಕ್ ದಕುಲ್ ಪೂರ ಒಪ್ಪುನಿ ಮುಲ್ತುಡ್ದು 2 ಜನ ಕಾನಿಫನಾತೆಲ ಗಜಸ್ಕಂದನಾತೆ ಬಂದು 2 ಜನ ಅಂಚಿ ಬೋಪುನಿ ಅವಾಗ ಅಕಲ್ನ ಗುರು ಜಲಂಧರ್ನಾತೆ ಜಲಂಧರ್ಡು ಉಂಟು ಪಂಜಾಬ್ ಸೊ ಇಂಚ ಪೂರ ನಮ್ಮನೆ ಕತೆ ಪೂರ ಅಂಡಿ ಇಂಚ ಇತ್ತಲು ಅರ್ಧ ಲಿಂಗ ಮೂಲುಂಡು ಅರ್ಧ ಲಿಂಗ ಪಿದಾಯ್ಡುಂಡು ಐತೆ ಎಂಚ ಉಂಡವು ಲಿಂಗ ಯಾಕಡೆ ಬಂಡೇನು ಲಿಂಗ ಅಂದ್ ಬಂದಾಗ ಪಾತ್ರ ದಡ್ಡು ಇತ್ತೆ ಕಲ್ಪನೆ ಎಂಚಂಡ ತನ್ನ ಪುರಾಣ ಕಣತೆ ಎಂಚ ತಿಕ್ಕೊಂಡು ಬಂಡ ಭೃಗು ಮಹರ್ಷಿಯಲ್ನ ಶಾಪರ್ದು ಬಕ್ಕ ಈಶ್ವರಗೆ ಲಿಂಗದ ಆರಾಧನೆ ಈ ಭೃಗು ಬಂಡ ಫಸ್ಟ್ ಗೇರಿಂದ ಅವಳು ಭೃಗು ಮಹರ್ಷಿ ಇಂದು ಪ್ರಕೃತಿ ಶಿವ ಪಂಡ್ರೆ ಉಂಡು ಕತೆ ಲಲಿತಾ ತ್ರಿಶತಿ ಎಂದುಂಡು ಈ ಲಲಿತಾ ತ್ರಿಶತಿಡು ಕಾದಿ ವಿದ್ಯೆ ಎಂದುಂಡು ಕಾದಿ ವಿದ್ಯೆ ಬನ್ನಗ ಕಾಕ ಕೀಕಿ ಕೂಕು ಪುರ ಉಂಡು ಕಾ ಆದಿ ವಿದ್ಯೆ ಕಾ ಬಕ್ಕ ಮಾಮುಟ್ಟ ಏತು ಪುರ ಉಂಡು ಅಕ್ಷರಗಳು ಐತ ವಿದ್ಯೆ ಕಾ ಅಂಚನ ವಿದ್ಯೆ ಅಂಚನೆ ಮೂಲಂಜಿ ಆದಿ ವಿದ್ಯೆ ಎಂದುಂಡು ಆ ಈ ಊ ಬಂಡ ದಾದ ಅಂದ ಅಂಚಿನ ಒಂಜಿ ವಿದ್ಯೆ ಇಂದು ಪೂರ ಬೈತೀನಿ ಶಿವನ ಡಮಾರು ದೆಬುಟ್ಟಿನಿ ದಮ ಡಮಾರುತೆ ಮೂಲೆ ಉಂಡು ತಿಗಾಲದ ನಡುಕು ಇರು ಬಲ್ಲ ಕಟ್ಟುನಿ ಒಂಜಿ ಬೊಟ್ಟು ನಿಡೆಗು ಒಂಜಿ ತೀರ್ಥ ಮೂಲಾಧಾರಗು ಅವ ಇಂಚೆ ಇಂಚೆ ಬೊಟ್ಟೊಂದು ಮನೆಗೆ ಭಜನೆ ಮಲ್ಪಲೆ ಕೀರ್ತನೆ ಮಲ್ಪಲೆ ಓ ಮಲ್ಪಲೆ ಅವು ಈರು ಮೂಲ ಬೊಟ್ಟುನೆ ದಾಮನಗ ಅಂಚೆ ಬೊಟ್ಟು ಒಂದು ಪುಟ್ಟು ಸಹಸ್ರಾರಗಳು ಮೂಲಾಧಾರಗಳು ಅವು ಡಮಾರು ಅಂಚಿನ ಡಮಾರು ಶಿವ ಇತ್ತೆ ಮೂಲು ಬೊಟ್ಟೊಂದು ಆಡೆ ಡಮಾರು ಬಂಡೆಂಗಲ ಶರೀರ ಆಯೆ ಬೇತೇನೆ ಮೂಲುಲ್ಲೆ ಅಂಡ ಇಂಚಿನ ಡಮಾರುಡು ಅಕ್ಷರಲು ಬುಟ್ಟು ಇಂದಕ್ಕೆ ಮಹೇಶ್ವರ ಸೂತ್ರ ಅಂತ ಅನ್ಪನಿ ಬಾರಿ ಶುದ್ಧ ಶಬ್ದಲಿತ್ತನೈಟು ಡಮರದ ಸ್ವರಕುಲು ಎಂಚ ಪುಟ್ಟುನು ಸೊ ಆ ಸ್ವರಕುಲು ಏತು ಸ್ವರಕುಲು ಪುಟ್ಟವನ್ನ ಅವತ್ತು ಮೂಲಾಧಾರದ್ದು ಆಜ್ಞಾ ಚಕ್ರಮುಟ್ಟ ವಿಶುದ್ಧಿ ಚಕ್ರಮುಟ್ಟ 50 ಮೂಜಿ ಅಕ್ಷರ ಇದು ಮೂರು ಮೂಜಿ ಅಕ್ಷರ 50 ಆಜ್ ಅಕ್ಷರ ಸಂಸ್ಕೃತ 50 ಆಜ್ ಅಕ್ಷರ ಬರ್ಪುಂಡು ಮೂಲ 50 ಮೂಜಿ ಅಕ್ಷರ ಅವು ಪೂರ ಡಮರದು ಪುಟ್ಟುನು ಅಂಡ ಈ ಡಮರಡು ಪುಟ್ಟು ನಂಚಿನ ಈ ಅಕ್ಷರದ ಕತೆ ಇಟ್ಟು ಅವನ ಒಲ್ತುರ್ದ ಅಕ್ಷರ ಪುಟ್ಟು ಅನ್ನಗ ಫಸ್ಟ್ಗೆ ಮೂಲಂಜಿ ಓಂಕಾರ ಅಂದಿಂಚಿ ಓಂ ಒಂದು ಒಂಜಿ ಅಕ್ಷರ ಬಂದಿತ್ತಂದ ಆ ಓಂ ಒಂದು ಒಲ್ಪಡ್ದು ಪೋಯಿನಿ ಅವು ಬ್ರಹ್ಮ ಗ್ರಂಥಿ ವಿಷ್ಣು ಗ್ರಂಥಿ ರುದ್ರ ಗ್ರಂಥಿ ಇದು ಮಿತ್ತು ಪೋನಗ ಜೇಂಕಾರ ಅಂಡು ಮನಗ ಆಕಾರ ಊಕಾರ ಮಾಕಾರ ಜೇಂಕಾರ ಅವು ಓಂಕಾರ ನಾಬಿಡ್ದು ಪುಟ್ಟಿನವು ಅತ್ತ ಮೂಲಾಧಾರ ಬರ್ಪುಂಡು ಮೂಲಾಧಾರದ್ದು ಮಿತ್ತು ಪೋಪುನಿ ನಾಬಿಗೆ ಬನ್ನಗ ಮನೋಮಯ ಕೋಶ ಅಂತ ಅವಳು ಪರೋಟು ಅವು ಸೌಂಡ್ ಉಂಡು ನಾನು ಯಾನು ಎನ್ನದು ಮಣಿಪುರದ್ದು ಮಿತ್ತುಕೊನೋಡು ಯಾನು ಎನ್ನದು ಕೊನೋಡು
ದಯಮಾಡಿ ಮನೋಮಯ ಕೋಶ ಉಪ್ಪುನಿ ಮಣಿಪುರ ಚಕ್ರ ಅಂಡಿ ಇಂಚ ಪೋಪುನ ಒಂಜಿ ಅಕ್ಷರನು ಈ ರೀತಿ 14 ತುಂಡು ಮಲ್ತುಂಡ ನೆಕ್ ಪಂಚದಶಿ ಮಂತ್ರ ಅಥವಾ ಷೋಡಶಿ ಇಂದು 14 ಮಂತ್ರ ಈ 14 ಒಂಜಿ ಶ್ರೀಮ್ ಒಂಜಿ ಅಕ್ಷರ ಆ ಶ್ರೀಮ್ ಉಡಿತೆ ಬರ್ಪುಂಡು 15 ಅಕ್ಷರಲು ಈ ಪಂಚದಶಿ ಮಂತ್ರ ಇಂದು ವೈದಿಕ ಏರು ಕಲ್ದಿರು ಅಂಚಿನ ಸಾಧನೆ ಮಲ್ದಿರು ಅಕ್ಲೆಗ್ ಮಲ್ಪೆರವೇನು ನಮ್ಮನ್ನು ಭಾರಿ ರಿಸ್ಟ್ರಿಕ್ಷನ್ ಬರೋ ಉಂಡೈಕ್ ಇಂದು ಕಾದಿ ವಿದ್ಯೆ ಕಕಾರ ರೂಪ ಕಲ್ಯಾಣಿ ಕಲ್ಯಾಣ ಗುಣಶಾಲಿನಿ ಕಲ್ಯಾಣ ಶೈಲ ನಿಲಯ ಕಾಮನೀಯ ಕಲಾವತಿ ಇಂದು ಪಂಡುಣತೆ ಎಂಜಿನ ಬಂಡಿನಿ ಅಗಸ್ತ್ಯ ಋಷಿ ಮಕ್ಕ ಅಯಗ್ರಿವೆ ಅಗಸ್ತ್ಯ ಋಷಿಗು ಅಗಸ್ತ್ಯ ಬನ್ನಾಗ ಆಗ ಪಂಡ ಪರ್ವತ ಅವೇನು ತಗ್ಗಾದ ಉಂತಿನ ಯಾಂಕಾರ ಕಮ್ಮಿ ಮಲ್ದಿನ ಏನು ಅಂಡ ಬ್ರಗುನ ಬಂದ್ರೆ ಉಂಡವೆ ನೆನಪು ಮಲ್ಪಲೆ ದೇವಣ್ಣ ಹಿಂದೂ ಇತ್ತೆ ಮುಗೀಜಿಂದ ಬ್ರಗು ನಡೆ ಬೈರಾಪಿಂಕ್ಲಿ ದೇವಣ್ಣ ತಿಗಲೆಗೆ ತೋರ್ಪುನ ಕತೆ ಪುರುಂಡು ಅಂಚ ಅಗತ್ಯ ಅಯಗ್ರೀವಡ ಕೇನು ಎಂಕ್ ಲಲಿತ ಸಹಸ್ರನಾಮ ಕಲ್ಪಯ ಲಲಿತೋಪಾಖ್ಯಾನ ಪೂರ ಕಲ್ಪಯ ಪೂರ ಪಂದಾಂಡು ದೇವಿ ಪುರಾಣ ಪೂರ ಪಂದ್ ಕರ್ದಾಂಡು ಅಂಡ ಒಂಜಿ ದೇವಣ್ಣ ಈ ಋಷಿ ಬಾಲತ್ ಋಷಿ ಪರಬೆ ಆಯಕ ಪೂರ ಅಂದಾಜ ಪುಂಡತ್ತ ಆಯಮನೆ ಗುರು ಈ ಒಂಜಿ ದದನ ಬಾಕಿ ದೀತ ಪನಂದ ಒಂಜಿ ಎಂಕ್ ಪನ್ ಊರು ಪನ್ ಪೆಜ್ಜಿ ಪೂರ ಪಂಡಾಂಡು ನಾನು ಈ ಸಾಧನೆ ಮಲ್ಪನಿದ್ದೇನೆ ಈ ಸಾಧನೆ ಮಲ್ತ ತುಂಬೋಲ್ಲ ನಾನು ದನ ದಾಲ ಪಂಡ್ರೆ ಇಚ್ಚಿಂದೆಟ್ಟು ನನಗೆ ಪೂರ ಗೊತ್ತಾಪುಂಡು ಇಚ್ಚಿ ಅಂಚತ್ತಿ ಒಂಜಿ ದಾದನ ಬಾಕಿ ದೀತವ ನಿಂಗೆ ಪನೋಡಿ ಪನೋಡು ಬಂದ ಆಯಾಗ್ರೇವನ್ನ ರಡ್ಡು ಕಾರು ಅಡ್ಡಬೂರು ಅಡ್ಡಬೂರಿನ ಅಗತ್ಯೆ ಮೂಜಿ ವರ್ಷ ಕಾರು ಬುಜಿ ಮೂಜಿ ವರ್ಷ ಗಾಲ್ ಪನ್ಪಲ್ ಆಯಾಗ್ರಿವೇಡ ನನಗೆ ಪನ್ ನದ ಬಂಡೆ ಇತ್ತೆ ಒರಿ ಋಷಿ ಆಯೇ ಈ ಅವ್ಯಾಚ ಶಬ್ದೋಡು ಪಾತೆರ ಬಲ್ಲೆತ ಒಂಜೊಳ್ಳೆ ಪಾತೆರ್ನ ಇಂಬೆ ಒಂಜಿ ಋಷಿ ಅಂದ ಅಂದ ಅಪ್ಪಗೆ ಪನ್ಪುನಿ ಎಂಚ ವಾ ಭಾಷೆ ಪನ್ಪುನಿ ದಯಪಂಡ ಭಾಷೆ ಪಂಡುಂಡ ಅವು ವಲ್ಗರ್ ಲ್ಯಾಂಗ್ವೇಜ್ ಅದು ಇತ್ತ ಪನ್ಪುನಿ ಎಂಚಿದೇನು ಅಂಚೆನಪ್ಪುನಿ ಅವು ಭಾಷೆ ಅಪಗ ಅಯಗ್ರೇ ಪನ್ಪೆ ಎಂಚ ಅನ್ವೆ ಕಕಾರ ರೂಪ ಕಲ್ಯಾಣಿ ಕಲ್ಯಾಣ ಗುಣಶಾಲಿನಿ ಕಲ್ಯಾಣ ಶೈಲ ನಿಲಯ ಕಾಮನೀಯ ಕಲಾವತಿ ಪನ್ನಗ 300 ಅಕ್ಷರಲು ಶಬ್ದಲು ಮುನು ಈ 300 ಶಬ್ದಡು ಈ ಅಕಡೆ ಪಂಡ ಪಂಚದಶಿ ಮಂತ್ರ ಉಂಡು ಅವಳು ಕಾ ಪನ್ನಗ ಕಾತ ಇರುವ ಉಂಡು ಈ ಪನ್ನಗ ಈತ ಇರುವ ಉಂಡು ಹೂ ಪನ್ನ ಇರುವ ಉಂಡು ಅಂಚ ಅಕ್ಷರ 15 ಸೆಟ್ ಉಂಡು ಮುನು ಅಡೆ 300 ಅಕ್ಷರ ಪನ್ನ 300 ರೀತಿದ ಸೃಷ್ಟಿ ಫಸ್ಟ್ ಸುರು 1 2 3 300 ಆನಾಗ ಇಂದು ಪೂರ ತಯಾರಾನು ಅವನು ಸುರು ದಾದಾಯಿನಿ ಸುರು ಅವು ಕಕಾರ ರೂಪ ಕಲ್ಯಾಣಿ ಅವು ಅಂಚ ಬಂದಾಗ ಕ ಪ್ಲಸ್ ಆ ಕಾ ಅಂದಾಂಡು ಅದಕ್ಕೆ ಕಾಮ ಅವು ಸೆಕ್ಸ್ ಅವು ಮರ್ಜಾಂಡು ಅಂಡ ಏರು ಮರ್ಜಾಯಿನಿ ಅವು ಕಲ್ಯಾಣಿ ಬನ್ನಾಗ ಕಲ್ಯಾಣ ಬಂದಾಗ ಏರು ಎಲ್ಲ ಕಲ್ಯಾಣ ಆಯರುಂಡು ಮದ್ಮೆ ಆಯರುಂಡು ಆಲು ಇನ್ನು ಕಲ್ಯಾಣಿ ಕಕಾರ ರೂಪ ಕಲ್ಯಾಣಿ ತನ್ನ ತಲ್ಲ ಮದ್ಮೆಂಡು ಕಲ್ಯಾಣ ಗುಣಶಾಲಿನಿ ಅಲ್ಲ ಮದ್ಮೆ ಆಯಲೆಕ್ಕ ಶಿವಶಕ್ತಿ ಯುಕ್ತ ಆಯಲೆಕ್ಕನೇ ಬ್ರಹ್ಮಗ್ರಂಥಿ ವಿಷ್ಣು ಗ್ರಂಥಿ ರುದ್ರಗ್ರಂಥಿ ಸತ್ವ ರಜೋ ತಮೋ ಗುಣಗಳು ಬತ್ತನ ಬಂದಾಗ ಬ್ರಹ್ಮ ವಿಷ್ಣು ಮಹೇಶ್ವರನಗಳು ಬಿಟ್ಟಿಯರು ಕಲ್ಯಾಣ ಶೈಲ ನಿಲಯ ಆಲು ಏರು ಆಲು ಪರ್ವತದ ಮಗಲು ಪಾರ್ವತಿ ಉಂಡು ಪರ್ವತ ಅವಳು ಹಿಮಾಲಯ ಪರ್ವತ ನಂದು ದಯಪನ ಅವಳ ಪಿರಮಿಡ್ ದಶೆ ಎಪ್ಪಡೆಪ್ಪುನಿ ಐತಲ 3ನೇ 1 ಭಾಗಡು ಅಗ್ನಿ ಕೇಂದ್ರ ಉಂಡು ಅಂಚನೆ ಮೂಲಿ ತರತವಲ ಪಿನಿಯಲ್ ಗ್ಲ್ಯಾಂಡ್ ಉಂಡು ಚಿಂತಾಮಣಿ ಗ್ರಾಂಡ್ ಆ ಚಿಂತಾಮಣಿ ಗ್ರಾಟ್ ಉಪ್ಪುನಲೆಗ್ ರಾಜರಾಜೇಶ್ವರಿ ಲಲಿತ ಪರಮೇಶ್ವರಿ ತ್ರಿಪುರ ಸುಂದರಿ ಮಹಿಷಮರ್ದಿನಿ ವನದುರ್ಗೆ ಭಗವತಿ ಪೂರ ಬಣ್ಣಿ ಸಿಂಹದ ಮಿತ್ತು ಕುಲ್ದಿನಿ ಸಿಂಹಾಸನದ ಮಿತ್ತು ಕುಲ್ದಿನಿ ಪೂರ ಅವನು ಅಂಚಿನ ಪಿನಿಯಲ್ ಗ್ಲ್ಯಾಂಡ್ ಉಪ್ಪುನಂಚಿನ ಆ ಮೆಲೆಟೋನಿನ್ ಹಾರ್ಮೋನ್ ಇರ್ನ ಇಡೀ ಶರಡು ಅಂಚನ ಇದು ಬ್ರಹ್ಮಾಂಡ ದಾದಪೂರ ಒಂದು ಅವೇನು ಪೂರ ಚಕ್ರದ ಮುಖಾಂತರ ತೂ ಒಂದುಂಡು ಅದಕ್ಕೆ ವಿಷ್ಣುಗೂ ಕಮಲ ನಯನ ಅಂಬನ್ ಕಮಲ ನಯನ ಕಣ್ಣು ಮುಚ್ಚಿದ ಜೈದಿ ನಯನ ಓ ಕಮಲವು ಕಣ್ಣತ್ತ ಪಂಡು ಬೇತೆ ಕಮಲ ಈ 7 ಚಕ್ರದ ಮುಖಾಂತರ ಇಡೀ ಬ್ರಹ್ಮಾಂಡ ಉಪ್ಪುನಂತೂ ಒಂದು ಉಪ್ಪೇನು ಖಂಡಿತ ಸೊ ಇಂಚಿನ
ಅಯಗ್ರೀವೆ ಅಗತ್ಯಗು ಇಂಚ ಬಂಡೆ ಕತೆ ಬಕ ಕಾಮನೀಯ ಕಲಾವತಿ ಸೊ ನಿಕುಲು ಭಕ್ತಿರಂಜ ಕಾಮನ ಆಶೆಲ್ ಮಲ್ಪ ಅವೇನು ಪೂರ ಕೊರ್ಪುನಾಲು ನನಗೆ ಒಟ್ರಾಸಿ ಕೊರ್ಪುನತ್ತು ಕಲಾವತಿ ಚಂದ್ರನ ಪದ್ನಾಜಿ ಕಲೆಕ್ಕೆ ಅನುಗುಣವಾದ ಈ ಶರೀರ ಬೇಲೆ ಮಲ್ಪುಂಡು ಇತ ಈರು ಇಂದೆಟುವಾ ಕಲೆತಾರೆ ಆ ಕಲೆತೇನು ಈರು ಪತ್ತುಂಡ ಇರಗೆ ತಿಕ್ಕೊಂಡು ಮಗ ತಿಕ್ಕಿನೇನು ಪುರ ಮಲ್ತನ ತಿಕ್ಕುಜಿ ಇರ್ತೆ ಕಾಜಿದ ಬಂಡಾರ ಯಾಕಂದ್ರೆ ಆದಿಂದ ಅಬಹುಶಃ ಅರ್ಧಡು ಅಂತ ಯಾರು ಅಂದೇನು ಓಂಕಾರದ್ದು ಪುಡದ ಅಕ್ಷರలు ఉండాలి ಅಂದ ಅವತ್ತೆ ದತ್ತಾತ್ರೇಯನ ಪಂಡ್ರಂಡು ಯಾನ್ ಇನ್ನೇನು ಮುಗೀತುಂಡ ಅಂದಕ್ಕೆ ಕಾದಿ ವಿದ್ಯೆ ಅವು ಆದಿ ವಿದ್ಯೆ ಭಾರಿ ವಿಶೇಷವನ್ನ ಸಂಗತಿ ಭಾರಿ ಮಲ್ಲ ವಿಷಯ ದಯಮನ ಇಂದು ಈತು ಗೊತ್ತಾಂಡ ಶಿವೆ ಇತ್ತೆ ತೋಜೋಡು ಪ್ರತಿವರೆಗೂ ದಯಮನ ಪ್ರತಿ ಎಂಕಲ್ನ ಉಲಾಯ್ಡು ಉಲ್ಲೆ ನನ್ನ ಇರಗ ಯಾಪ ಕಾಪು ಎಂಕಲು ಇತ್ತೇನೆ ಧ್ಯಾನ ಕುಲು ದಯಮನ ಇನ್ನೀ ಕುಲ್ಲುಂಡ ಅವು ಬರ ತಿಕ್ಕೊಂಡು ಅವು ದಾಯ ತಿಕ್ಕೊಂಡು ಎಂಚ ತಿಕ್ಕೊಂಡು ಮನ್ಪೆ ನಾವು ಎಂಚ ಬರ್ಪು ನನ್ನ ಒಂತೆ ಪೊರ್ತುಂಡ ಇಂದಿತ್ತೆ ಕಾದಿ ವಿದ್ಯೆದ ಬನ್ನಿ ಈ ಕಾದಿ ವಿದ್ಯೆ ಇಂಚ ಕಾಕಾ ಕಿ ಕೂಕು ಇಂಚ ಒಪ್ಪುಂಡು ನಾನಾ ಇನ್ನೇನು ನಾಡಿನ ಮನ್ಮತೆ ಆ ಮನ್ಮತಗು ಮೂಲೆ ಲಲಿತಾ ಪರಮೇಶ್ವರಿ ಐನು ಬಾಣಪುರ ಕೊರ್ಪುನಿ ಓ ಇಡೀ ಪ್ರಪಂಚಡು ಸೃಷ್ಟಿನ ಮಲ್ಪೆರಗೋಸ್ಕರ ಅಂಚಾಯೆ ಅಸಮ ಬಾಣಾರಿ ಪಂಚ ಬಾಣಾರಿಂದ ಆಗ ಪುದಾರು ಆಯನ ಗೆಂದಿನೇನೆ ಜಿ ಜಗತ್ತು ಒಂಜಿ ಬಾಣದ ಪುದಾರಿ ಇರ್ನಾನೆ ಅಯ್ಯ ಸುರುವಾಪನ ಅಲ್ಪಡ್ದು ಸೂರ್ಯನ ಬೊಲ್ಪು ಬೂರ್ದಾನಾಗ ಓ ಅರಳುಂಡು ಅವಾಗ ಈ ಜ್ಞಾನದ ಬೊಲ್ಪು ಬೂರ್ನಾಗ ಎನ್ನ ಅರವಿಂದಲದ ಅನ್ನಾತಿಗೆ ಅರಳುಂಡು ಅಂಡ್ ಯಾನ್ ಈ ಅರವಿಂದನ ಬಿಡ್ದು ಯಾನ ಆ ಅರವಿಂದನ ಬರ್ತೀನಿ ಮೂಲಾಧಾರನು ಕೆಂಪು ಕಲ್ಲರನು ಈಜಿನಿಂದ ಇಡೆ ಗಂಟುಂಡು ಇಡೆ ಗಂಟೆರ ಬಲ್ಲೆ ಅವನು ಅಂಚ ಈ ಐನು ಬಾಣನು ಮನ್ಮತ ಕೊರ್ದು ಮನ್ಮತೆ ಬಾಣ ಬಿಡ್ದು ಶಿವಗ ಮದ್ಮ್ಯಾನ್ ಅಂಚನೆ ಆ ಶಿವಗ ಮದ್ಮ್ಯಾನ್ ಇದಾಂಡ ಕಕಾರ ರೂಪ ಕಲ್ಯಾಣಿ ಕಲ್ಯಾಣ ಗುಣಶಾಲಿನಿ ಆಂಡು ಆಂಡ ಅಂಚನೆ ಇಂದಟ್ಟು ಕುಡಂಜಿ ವಿದ್ಯೆ ಉಂಡು ಅವು ಆದಿ ವಿದ್ಯೆ ಈ ಆದಿ ವಿದ್ಯೆ ಇತ್ತೀರೆಗೆ ಗೊತ್ತಾಂಡ ಸಾಕವು ಸತ್ಯ ಪೂರ ದೀದು ದಾಬಣ ಎಂಕಲು ನಾ ಆಗಸ ಈ ಸಬ್ರ ಕಲ್ಪ ಇರಂಗ್ಲಿ ಇತ್ತೆಲ್ಲವೇನೆ ಕಲ್ಪ ಒಂದುಂಟು ಎಂಕ್ಲು ದಾದ ಅಂದೇ ಗೊತ್ತಾಗ್ತದೆ ಆಟ ಈ ಈಶ ಆತೆ ಅವು ದಾದ ಅವು ಶಬ್ದಗೂ ಅರ್ಥ ಬಂಡಿ ನಂದು ಅವು ಬಾಲ ಶಬ್ದದ ಅರ್ಥ ಕಲ್ಪ ಅವು ಅಕ್ಷರದ ಅರ್ಥ ಅವು ಅಕ್ಷರದ ಅರ್ಥ ಬೇತೆ ಉಂಟು ಅಣ್ಣ ನನಲ ಇಂದು ದಾಯ ಗೊತ್ತಾಯ ಜಿಂದ್ಯಾನಿಗೆ ಎನ್ನು ಎಂಕ ಕಲ್ಪ ನೈನೆಂದು ದತ್ತಾತ್ರೇಯ ದಯಪಟ್ಟ ದತ್ತಾತ್ರೇಯನ ವಿದ್ಯೆ ಯಾನ ಮುರನೆ ಒಂಜಿ ವಾರ ಚಿತ್ರಕೂಟಡು ಪುರ ಉಂತುದು ಮೌನಿ ಅಮಾವಾಸ್ಯೆ ದನ್ಲ ಋಷಿ ಪಂಚಮಿ ನಿಂಬೆ ಬಾಣ ಬಿಡ್ತಿನ ದಿನ ವಸಂತ ಪಂಚಮಿ ಆನಿಯಾನ ಅನುಸೂಯ ಸ್ವಲ್ಪ ಮುರ್ಕುದು ಅವಳು ಎಂಜ ಸಾಧನೆ ಮಲ್ತೆ ಆ ಸಾಧನೆ ಬಣ್ಣ ಇಂದು ಪುರ ಹೆಂಗೆ ತಿಕ್ಕೇರ ತುಂಬೆ ತಿಕ್ಕದು ನಾನು ಇತ್ತೆ ಹೆಂಗೆ ಗೊತ್ತಾಯ್ ನೋ ಇನ್ನು ಇಂಚೆತ್ತ ಇಂದು ಪುರ ದತ್ತಾತ್ರೇಯನ ಕತೆ ಇದು ಆದಿ ವಿದ್ಯೆ ಅಂಚೆ ಈ ಓಂಕಾರನ್ನು ತುಂಡು ಮಲ್ಪನಾಗ ಪದ್ನಾಜಿ ಅಕ್ಷರలు ತಿಕ್ಕೊಂಡು ಈ 14 ಅಕ್ಷರలు ಪನ್ನಗ ಎಂದು ಓ ಆ ಈ ಪನ್ನಗ ಎಂದು ಓಮನ್ನು ತುಂಡು ಮಲ್ತನ ಆ ಈ ಊ ಎ ಐ ಓ ಔ ಅಂ ಆಹಾ ಅಂದ ಓಂ ನಾನು ಎತ್ತೆ ಐಟು ಆಟು ಆ ಈ ಊ ರು ಪುರ ಉಂಡತೆ ಆ ಪಂಡ ಆ ಪಂಡದ ಆ ಪಂಡ ಆಸು ಒಂದು ಹಸು ಬಂಡ ಎಂಕುಲ್ ಅದು ಒಂದು ಪನ್ನ ಗೋಯಂತ ತೋಚ್ಪೈನಿ ಹಸು ಇಲ್ಲಿ ಇರುವಂಥದ್ದು ಒಂದು ಹಸು ಬಣ್ಣ ಮೂಲದಿಂದ ಆದನ ಉಂಡು ಅವು ಮೂಲ ತಾಸು ಉಂಡು ಓಲುಂಡು ಅವು ಆ ಪನ್ನಗ ಆಕಾಶಡುಂಡು ಖಾಲಿ ಜಾಗ ಕೂಡ ಅವು ಉಂಡು ಉಂಡು ಬಣ್ಣ ಇರೇದ ಗೊತ್ತಾಪನೆಂಚ ಅದು ತೋಚ್ಪವನೆಂಚ ಅಪ್ಪಗ ಈ ಪನ್ನಗ ಇಂದು ಬಂಡ ಮನಸ್ಥ ಮುಖಾಂತರ ತೂಡು ನಿಂಚ ಕಣ್ಣು ಮುಚ್ಚಿದ ದೇವರೇ ಈಜಿನ ತೋಜ್ಜವು ಮನಸ್ಸು ಮುಖ ಒವೆಂತು ನೀರು ಮನಸ್ಸು ಮುಖ ಅಂತ ಮುಲ್ತುರ್ದ ಮಿತ್ರದ ಬೀಜ ಒಂದುಂಡು ಬಂಡೆತ್ತ ಐಕ್ ಈಶಾಯತೆ ಇತಿ ಈಶ್ವರ ಅವು ಏನು ತೂಪುನು ಲಿಂಗದ ತರಂಗ ಒಂಚ ಬೀಜ ಒಂದುಂಡು ಅವೇನು ತೂಪುನು ತೂದಾನಗ ಅವು ಸೀದಾ ಆಯ್ತು ದಕ್ಷಿಣ ಧ್ರುವಕ್ಕೆ ಪೋಂಡು ಅಲ್ತದ ಉಲಾಯ ತಿರುಗದು ವಿದ್ಯುತ್ ಕಾಂತಿಯ ತರಂಗಾಂಡು ಕುಡ ಮಿತ್ತು ಬತ್ತುಂಡು ಕುಡ ಇರಿನ ಮೂಲಾಧಾರ ಚಕ್ರಗು ಬರ್ಪುನಿ ಈ ಮೂಲಾಧಾರ ಚಕ್ರಗು ಬರ್ಪುನಿ ಬಂದಾಗ ಈ ರಡ್ಡು ತೊಡೆಕ್ ಉರು ಒಂದು ಪುದರ್ ಐಕ್ ಉರು ಊರುಡ್ದು ಅವು ಮಿತ್ತು ಮಿತಾರುಂಡು ಕೂಡ ಈಗ ಉತ್ತಿಷ್ಟ ಅಂತ ಅನ್ಬೋದ ಮಿತ್ತು ಲಾಗುನೆಗೆ ಉತ್ತಿಷ್ಟ ಅಂತ ಮಿತ್ತು ಮಿತಾರನು ಇತ್ತೆ ಮಿತ್ತು ಮಿತನ ಒಡೆ ಪೋಂಡವು ಅವು ಊರ್ಧ್ವಮುಖವಾದ ಪೋಂಡು ಊರ್ಧ್ವಮುಖವಾದ ಪೋನಾಗ ಒಲ್ಪಡ್ದು ಪೋಯಿನಿ ಅವು ಅಲ್ಪ ಚಕ್ರಗಳು ಎತ್ತುಂಡು 7 ಆ ಚಕ್ರದ ಮುಖಾಂತರ ಪೋಯಿನಿ ಚಕ್ರ ಇತ್ತೆ ಪೋನಾಗನೆ ಚಕ್ರದ್ದು ಅಕ್ಷರలు ಪೂರ ಪುಟ್ಟಾರ ಸುರಾಂಡು ಧೀರೆ ಪೂರ ಗೊತ್ತಾಯರ ಸುರಾಂಡು ಅಪ್ಪ ಚಕ್ರದ ಮುಖಾಂತರ ಪೋನಾಗ ಅಪ್ಪ ಚಕ್ರದ ಅಕ್ಷರಗಳ ಮುಖ ಎಂಜ ಗೊತ್ತಾಂಡು ಇಡೀ ಬ್ರಹ್ಮಾಂಡ ನಾವು ತೂಯರ ಸುರು ಮಾತು ಋಷ್ಯತೆ ಇತಿ ಋಷಿ ಅವನು ಈ ಋಷಿ ಒಂಜಿ ಋಷಿ
అది ರೂ ಬಂದುಂಡತೆ ಅವು ರು ಪ್ಲಸ್ ಉ ರೂ ಅತ ಆ ರು ಪ್ಲಸ್ ಊ ಪನ ಕೂಡ ಆ ಊರ್ಧ್ವಗವು ಮಿತ್ತು ಪೋನಾಗ ಒಂಜಿ ಋಷಿ ಅತ್ತು 7 ಋಷಿ ಸಪ್ತರ್ಷಿ ನಕಲು ಒಳ್ಳೆರು ಇರ್ನ ಒಳ್ಳೆಡು 7 ಚಕ್ರೋಡು 7 ಜನ ಇತ್ತೆ ತೂ ಒಂದುಲ್ಲೇರು ಮಾತೆ ಅಲ್ಲ ಅಂಡ ಐದು ಬಕ್ಕ ಅಡಿಗದಾದಂಡು ಅವು ಮಿತ್ತು ಪೋಂಡು ಪೊನಗ ಮೂಲು ಎಂಜಿನ ಪುರಾಣ ಪನ್ನಗ ತೆಂಗಳು ಏತಾನಿ ನವ ನಾಮಾನಿ ನಾಗ ನಾಂಚಮಾತ್ಮನ ಪನ್ನಗ ಏತಾನಿ ಪನ್ನಗ ಇಂಚಿನ ಪೂರ ಒರಂಬ ವಸ್ತುಲು ಇಂಚಂಜಾಂಡ ಅಂಚನ ಇಂಚಿನ ಪೂರ 7 ವಸ್ತು ಅವು ಹಸು ಗಿಸು ಪೂರ ಸೇರ್ದು ಏತತ್ ಪನ್ನಗ ಅವು ಒಂದಾಂಡು ಅವು ಒಂದಾನ ಬಕ್ಕದಾದಂಡು ಬಕ್ಕ ಅವು ನಗ ಅವು ಏ ಪನ್ನಗ ಅವು ತಿರ್ತಿರ್ದು ಮಿತ್ತು ಹೋಯ್ತುಂಡ ಮಿತ್ತಿರ್ದು ಬರ್ಕೊಂಡು ಮಿತ್ತಿರ್ದು ತಿರ್ತು ಬತ್ತಂಡ ತಿರ್ತಿರ್ದು ಮಿತ್ತು ಹೋಗ್ಕೊಂಡು నేను అనిపండి అక్కడ సోహం అజప గాయత్రి అవి పూర ఇంచ అండ అయితే ఏతాందు ఏ ಅಥವಾ ఏతాని ఈతు పూరాన్ ఐదు దొక్క ఓ పన్నగ ఈ ఓముద సురాపన కథೆ ఓ పన్నగ ఇందే తోలాడి ఓజస్సు ಬಂದು తేజస్సు ఆ ఓజస్సు ఇంచ మిత్తు ఓపు నింత పూర కథೆ పోదోడే పోండు అవు సీదా మిత్తుపోండు ఉత్తర ధ్రువకు పోదు అవి ఇంచ పిదలాగడు అవును ఎక్కడ ಒಂಜಿ ಬರೋಂದಿತ್ತನದು ಮಿತ್ರ ತಿರ್ತು ಐದು ಗಂಗಾ ತರಂಗ ಅಂದು ಪುದಾರು ಈ ಗಂಗೆ ಮಿತ್ರದಿಂಚ ತಿರ್ತು ಜಪ್ಪುನಾಗ ಜಾನು ಪನ್ಪುನ ಈ ಋಷಿ ಇಲ್ಲತ್ತೆ ಈಮೇನ ಆಶ್ರಮನು ಕೊಚ್ಚಿದುಕೊಂಡು ಅಂದ್ರೆ ಎಂಗ ದೇಹ ಭಾವ ಪೋಂಡು ಯಾನು ಜಾನು ಇಲ್ಲೇ ಅಂಡ್ ಎಂಗ ದೇಹ ಭಾವ ಇಚ್ಚಿ దాని ఆశ్రమను కొచ్చిదుకొంటున్నావు ఇది ಹೆಂಗೆ వెచ్చాండి జాను యాందాదాను తీర్థದ ಮಿತ್ತು ಬರ್ಬಿಡತ್ತೆ ಅದನ್ನು ಒಯ್ತೆ తీర్థದ ಮಿತ್ತು ಒಯ್ಸತಿ ಯಾನು ಜಾನು ಭರಿ ಏನು ಇದು తీర్థದ ಮಿತ್ತು ಬಂದಾಗ ಈತು ಮಲ್ಲ ಮಾಸು ಗಂಗಾ ತರಂಗ ಇಜ್ಜಿ ಅವು ಸರಸ್ವತಿ ಅದು ಮಿತ್ತು ಬರೋನುಂಡು ಇದೇನು ಬಾಯಿಡು ಪರಿಯೇ ಜಾನು ಪರಿನಗದನು ಇಂದನು ಕಂತಿನ ವರಿ ಉಲ್ಲತ್ತೆ ಮೂಲ ಭಗೀರಥೆ ವಂಶವಾಯಿನುಡು ವರಿ ಉಪ್ಪುನ ವರಿಯನ್ನು ಭಗೀರಥೆ ಎಂದು ಪುದರ್ ಇತ್ತೆ ಏರು ಮೂಲ ಈರು ಉಲ್ಲರತ್ತೆ ಇರು ಭಗೀರಥೆ ಶರೀರ ಬೇತೆ ಜಾನು ಶರೀರ ಗಂಗೆ ಬೇತೆ ಭಗೀರಥೆ ಬೇತೆ ನಾನು ಗಂಗೆ ಬೇತೆ ಭಗೀರಥೆ ನಟ್ಟು ಎನ್ನ ಪಿತೃನಕ್ಲಿಗೆ ಮೋಕ್ಷ ಅವಡು ಒಂಜಿ ಗಂಗೆಯನ್ನು ಬಿಡ್ಲ ಅಂಚಿ ಮೇನ ಒಂಜಿ ರಿಕ್ವೆಸ್ಟ್ಗೆ ಗಂಗೆಯನ್ನು ಬಿಡಿ ಒಲ್ದು ಬಿಡಿ ಎಂಗ್ಲ ಮಣ್ಣಿ ಕೆಬಿ ಕೆಬಿ ಬಣ್ಣ ಕರ್ಣ ಬಣ್ಣಗ ಉತ್ತರ ಧ್ರುವ ಭಾಗ ದಕ್ಷಿಣ ಧ್ರುವ ರಡ್ಡು ಕರ್ಣ ಇಂದೆ ಕರ್ಣ ಇಂದು ಎಂಕಲ್ ಕೆಬಿ ಇಂದುವೆ ಅಂಡ ಕರ್ಣ ಅವು ಬೇತೇನೆ ಇಂಗ್ಲಿಷ್ ಡಯಾಗ್ನಲ್ ಅಂಚ ಅಂದ್ರೆ ತಿರ್ತಿರ್ದವು ಸೀದಾ ಮಿತ್ತು ಪೋಂಡು ಮಿತ್ತು ಪೋದು ಅವು ಗಂಗೆ ಆಯ್ತು ಕೆಬಿ ಇರ್ದು ಪಿದೈ ಬತ್ತನು ಕೂಡ ಬುಡಿಯ ಕೂಡ ತಿರ್ತು ಬತ್ತನತ್ತೆ ಔಷಧಿ ಜಾಹ್ನವಿ ತೋಯಂ ವೈದ್ಯೋ ನಾರಾಯಣು ಹರಿ ಬನ್ಪನ ಈ ಔಷಧಿ ಜಾಹ್ನವಿ ತೋಯಮನ ಇತ್ತೆ ರಡ್ನೇ ಸರ್ತಿ ಅವು ಬರೋನುಂಡತ್ತೆ ಅವು ಔಷಧಿ ಅವು ಜಾಹ್ನವಿ ತೋಯಂ ಇತ್ತೆ ಜಾನುನ ಕೆಬೀರ್ದವು ಬತ್ತಿನ ಈರೇ ಅವೆ ನಿಂಚ ಮಿತ್ತು ಕಡಪಡ್ದು ಮಿತ್ತು ತಿತ್ತು ಬರೋನುಂಡು ಬಂದು ಎನ್ನೋಡು ಭಾವಿಸೋಡು ಅವು ನಿಜವಾದಿತ್ತೆ ಬರೋನುಂಡು ಒರೆಗೆ ಸಾಧಾರಣ ರೋಗ ಒವ್ವೇ ರೋಗ ಒಪ್ಪಾಡು ಅಯ್ಯ ಕಾಲಿ ರುದ್ರಾಭಿಷೇಕ ದಾಯ ಮಲ್ಪುನಿ ಹಿಂದಕ್ಕೆ ದಾಂಡಿ ಈರಲು ರುದ್ರಾಭಿಷೇಕ ಮಲ್ತಾರನ್ನು ಇತ್ತು ಅಲ್ಲಿ ಲಿಂಗ ಉಂಟು ಪಾಣಿಪೀಠ ಉಂಟು ನಾರಾಯಣ ರೆಡ್ಡಿ ಶರೀರ ಜರ್ಜರಿತೆ ಶರೀರ ಕಥೆ ಆಯ್ತು ಶರೀರೇ ಜರ್ಜರೀಭೂತೆ ವ್ಯಾಧಿಗ್ರಸ್ತೆ ಕಲೆಯವರೇ ಔಷಧಿ ಜಾಹ್ನವಿ ತೋಯಂ ವೈದ್ಯೋ ನಾರಾಯಣೋ ಹರಿ ಈ ನಾರಾಯಣೋ ಹರಿ ಬಂದಾಗ ಎಂಕಲ್ನ ಶರೀರಡು ನವನಾರಾಯಣರು ಬಂದು ಒರ್ಂಬ ಜನ ಆ ನವನಾರಾಯಣರದ ಹತ್ರ ಇದಕ್ಕೆ ದುಃಖ ಬೇನೆ ಬೇಜಾರು ಕೋಪ ದ್ವೇಷ ಪೂರ ಬರಿಯರೆ ಈ ವರ್ಮ ಹಾರ್ಮೋನ್ ಕಾರಣ ಅವೇನು ಹರಿ ತೀ ಹರಿ ಅವೇನು ಕತ್ತೆರ್ದು ದೆಪ್ಪುನಾಯೆ ಅಯ ಹರಿ ಪನ್ನಗ ಇರ್ನ ಭಾವನೆಯನ್ನು ಚೇಂಜ್ ಮಲ್ಪಡು ಇರು ದುಃಖ ಬೇನೆ ಬೇಜಾರು ಹಿಡಿತನ ಇರನ್ನು ಖುಷಿ ಸಂತೋಷ ಆನಂದ ಇಂಚಿನ ಸ್ಥಿತಿಗೆ ಆನ ಇರನ್ನು ಕನೋಡು ಅಂಚ ಕನಪುನಯೇ ಡಾಕ್ಟ್ರು ವೈದ್ಯೆ ಬಗ ಮರ್ದ ಇಂಜೆಕ್ಷನ್ ಕೊರಪು ನಾವು ಇತ್ತೇದಾವು ಅವು ಹತ್ತವು ಅವು ಬೇತೇನೆ ಇಂದು ಬೇತೇನೆ ಹಾಂಡಮ್ಮನ ಈ ಡಾಕ್ಟರ್ನ ಅವೇ ಮಲ್ಪಿ ತಾಲಾ ಹೊಡ್ಚಿ ಯಾನುಲ್ಲೆ ಪೋಡು ಹಾಂಡ್ ಮುಗಿಂಡು ಇರ್ನ ಅರ್ಧ ಸರಿಯಾದ ಆಂಡಿರು ಅದಕ್ಕೆ ವೈದ್ಯೋ ನಾರಾಯಣ ಹರಿ ಆ ಭಾವನೆಲ್ಲ ಚೇಂಜ್ ಮಲ್ಪಿ ಆಂಡ ಇಂದು ಓಂಕಾರದ 14 ಅವು ಆಂಡು 14 ಸ್ವರಾಕ್ಷರಗಳು ಅವು ಆಯ್ಬಕ್ಕ ನನ್ನ ಈ ಶರೀರೋಡು ಆಕಾಶ ಅಂದುಂಡತೆ ಈ ಆಕಾಶಡು ಸುರು ಒಂಜಿ ಅಕ್ಷರ ಪುಟ್ಟುನಿ ಮುಲ್ಪಡ್ದವು ಕೆಕ್ಕಿಲಿಡ್ದು ಈಗ 14 ದಳ ಉಂಡು ಈ 14 ದಳ ಇಂದೇ 14 ಅಕ್ಷರ ಒಪ್ಪುನು
ಅವು వాళ్ళు ಪೂರ ರಡ್ಡು ಬರ್ಪುಂಡ ಇಟ್ಟು ಬಕ್ಕ ಈ ಅಮ್ಮು ಆಕಾಶದ್ದು ಈ ಸುರುವು ಪುಟ್ಟುಂಡತೆ ಐಕ್ ಸುರು ಅಕ್ಷರములు ಆಂ ಇಂ ಈಂ ಓಂ ರುಂ ಇಂಚ ಬರ್ಪಿನವು ಅಕ್ಷರಗಳು ಪರ ಇಂದು ತೇರೆ ಅಂದಜಾನ್ ಆಹಾ ಪನ್ನಗ ಇಂಚ ಮೂಲು ಉಪ್ಪು ನಾನು ಇಡೀ ಸೆಟ್ 14 ಸೆಟ್ ದಾಬಣ ಚಂದ್ರನ 14 ಕಲೆಗೆ ಅನುಗುಣವಾದ ನಿತ್ಯ ಬೇಲೆ ಮಾಡ್ತಂದ್ರೆ ನಾವು ಲೈಡ್ ಯಾಕೆ ಅಲ್ಲಿಗೆ ಷೋಡಶಿ ಎಂದು ಪುದಾರು ನನಗೆ ಈ ಚಿಂತಾಮಣಿ ಅಲ್ಲಿಗೆ ಯಾಪಲ 14 ವರ್ಷ 17 ಆಬುಜಿ ಅಂಡ ಇತ್ತೆ ಇಂಚಿನ ಓ ವಸ್ತು ಉಂಡು ಅವು ಇತ್ತೆ 14 ಪಂಡೆನಾ ಇತ್ತೆ ಓಂ ಒಂದು ಪನ್ನಗ ಆ ಈ ಊ ಎ ಐ ಓ ಅವು ಪಂಡ ಪಂಡೆನ ಅಡು ರೂ ಬಂತಿ ಜತ್ತೆ ಓಮಡು ರೂ ಇಜ್ಜಿ ಉಂಡ ದಾಯಗಿಜ್ಜಿ ಪಂಡ ಆ ಪನ್ಪನ ಋಷಿಯೇ ಇನ್ನೇನು ಪೂರ ತೂಯಿನಿ 14 ಅಂಚೆ ಆಯೇ ಬೇತೇನೆ ಈ 14 ಬೇತೆ ಆ 14 ಅನು ಬೇತೆ ಪಂಡೆ ಆ 14 ಮೂಲು ಭಗವತಿ 14 ಭಗವತಿ ಈಗ 4 ಚೀರುಂಬ 5 ಪಾಡಂಗರ 5 ಪುಳ್ಳರಾಲಿ ಇಂದು ಪೂರ ಕೂಡ ಇನ್ನೇತೇನೆ ನಾವು ಪೂಂಡ ಬಾರಿ ಉದ್ದವು ಅಂಚಿನ ತತ್ವ ರಿಯಲ್ ತತ್ವ ಇಂದು ಎಂಕ ಅಕಲೆ ಕಲ್ಪವನಿಂದೇನು ನ್ಯಾನು ಇಜಿನ ಎಂಕೆಂಚ ಗೊತ್ತಾಪನಿ ಅಂಚ ಅಂಚ ಇಂದು ಕಾದಿ ವಿದ್ಯೆ ಆದಿ ವಿದ್ಯೆ ಈ ರಡ್ಡು ವಿದ್ಯೆದ ಈ ಅಕ್ಷರలు పుట్టోడాండవు శివాన డమరుడే పుట్టు అపగా ఆర్ద్ ముట్ట ఇందుకు శక్తివాచక అందుపుదారు అవు శక్తి మాత్ర ఉప్పునైట్ పన్నగా ఈ ఆకాశడు దాదైతుంది మండి ఆయన పొటోన్ పార్టికల్ ఇడీ బ్రహ్మాండ స్ప్రెడ్ ఆదిత్తుంది మండి అవు శక్తి మాత్రం ఎత్తుంది ఐదు బక్కములు శివశక్తి యుక్తవాయనంచిన కథకి వస్తుంది ಅಂಚನೆ ಮೂಲ ಸಾಧನೆ ಇಡ್ಲ ರಡ್ಡು ಸಾಧನೆ ಈ ಶಿವನ ಶಕ್ತಿನ ಪೂರ ತೂಯ ರಡ್ಡು ನಮನಂಡು ಒಂಜಿ ಗುರು ದತ್ತಾತ್ರೇಯನೇ ಈ ದತ್ತಾತ್ರೇಯ ರಡ್ಡು ಜನ ಶಿಷ್ಯರು ನಕಲು ಏರು ಒರಿ ಪರಶುರಾಮೆ ಕುಡೋರಿ ಮಸ್ತೇಂದ್ರನಾಥೇನ್ ಈ ಮಸ್ತೇಂದ್ರನಾಥಡು ತೆ ಬ್ರಾಹ್ಮಣರು ಕ್ಷತ್ರಿಯರು ವೈಶ್ಯರು ಪುರಲು ಅಕ್ಲೆಗ್ ಪೂರ ಪರಶುರಾಮ ತತ್ವಡು ಅಕ್ಲು ಉಲಾಯ್ದು ಬೆಟ್ಟು ಮಲ್ಪುನಿ ಪಿದೈಡತ್ತವು ಅಂಚನೆ ಬಾಕಿದ ಜಾತಿ ದಕ್ಕಲು ಪುರ ಏರು ಪುರಲೇರು ಅಕ್ಕಲೆಗೆ ಪೂರ ಈ ನಾಥ ಪಂಥ ದಕ್ಕಲು ಈ ಶಾಬರ ಮಂತ್ರಲು ಇನ್ನೇನು ಪೂರ ಕೊರ್ದು ಮೂಲಿನ ದೈವ ಭೂತ ಎಂಜಿನ ಪೂರ ಎಂಗ್ಲ ಆರಾಧನಾ ಪದ್ಧತಿ ಅವು ಪೂರ ಟೆಕ್ನಿಕ್ ಕಲ್ಪನಕ್ಕಲು ಈ ನಾಥ ಪಂಥ ದಕ್ಕಲು ಪುನಃ ಮಸ್ತೇಂದ್ರನಾಥರು ತಂತ್ರ ಕಲ್ತೀನಿ ಟೆಕ್ನಿಕ್ ತಂತ್ರ ಒಂಜಿ ಕಲ್ಲು ಪೌಡ್ರಿ ಮರ ತಟ್ಟ ಈಗ ಪೂ ಪುರದಿದು ಕೈ ಮುಗಿದು ಬಲಸುನಿ ಪೂರ ತಂತ್ರ ಈತ್ ಬಾನಾಗ ಒಂಜಿ ಎಲ್ಲೆ ಮಾಲೆ ಇಂಚ ತೂನಾಗ ಅವು ದಾದೊಂಡು ಅವು ಜೋಜ ಅವು ಎಂಕಲ್ ಇಂಚಿನ ಭೂತ ಎಂಕಲ್ ಕತೆ ಬಂದನಾಗ ಐತ ಉಲೈಡ್ಲ ಭೂತ ಪ್ರತಿವರೆನ ಒಟ್ಟಿಗಳುಂಡು ಅವು ಜಾಗ್ರತ ಆದ ఆయన ಪೂರ ಬೇಲೆ ಮಲ್ಪುಂಡು ಆಯ್ಕೆ ದಾದ ಪೂರ ಬೋಡವನ್ ಪೂರ ಮಲ್ತೊಂದು ಪುಂಡು ಅಂಚಿನ 9 ಜನ ಚಿರಂಜೀವಿ ನಕಲ್ನ ಕತೆ ಇಂದು ಪೂರ ಅದು ಸಯ್ಯಂದಿ ನಕಲ್ನ ಕತೆ ಅಂಡ್ ಎಂಕುಲಿನಿ ಮೂಲಕ ಅಲ್ಲುಟ್ಟಿ ಪಂಜುರ್ಲಿ ಗುಳ್ಳಿಗೆ ಎಂಜ ಪಂಡುಂಡಲ್ಲ ಅವು 9 ಜನ ಚಿರಂಜೀವಿ ನಕಲ್ನ ಕತೆ ಪನ್ನ ಅಕುಲು ಸೈಪು ಚೇರು ಮುಂದೆ 9 ಜನ ಪುನ್ ಚಿರಂಜೀವಿ ಬ್ಯಾತೆಜ್ಜಿ ನನ್ನ ಏರು ಸಪ್ತ ಚಿರಂಜೀವಿ ನಕುಲ್ಲ ಬಕ್ಕ ಸಾಧನದ ಮುಖಾಂತರ ಮಾರ್ಕಾಂಡೆಯಲ್ಲ ಧ್ರುವೇಲ 9 ಜನ ಚಿರಂಜೀವಿ ನಕುಲ್ ಅಂಚಿನ ಚಿರಂಜೀವಿ ತತ್ವವನ್ನು ಪತ್ತರೆ ಈ ನವನಾಥೇರು ಬತ್ತಾರೆ ಅಕಲು ಒಂಜೊಂಜಿ ಹಾರ್ಮೋನನ್ನು ಪತ್ತದು ಒಂಜೊಂಜಿ ತತ್ವಡು ಅಂತೀರಿ ನಕುಲ್ಲ ಚಿರಂಜೀವಿ ನಕುಲ್ ಅವನು ಈ ಭೂತಲು ಪೂರಾ ಚಿರಂಜೀವಿ ನಕುಲಿ ಐಕೆ ಮುಂಡಂತಾಯ ಜಾರಂದಾಯ ಕೊಡಮಂತಾಯ ಬಂದಾಗ ಈ ಮಸ್ತೇಂದ್ರನಾಥೆ ಕೊಡಮಂತಾಯ ಬಂದಾಗ ಗೋರಕ್ಷನಾಥೆ ಚೌರಂಗಿನಾಥೆ ಬಂದ ಜಾರಂದಾಯ ವಿಷ್ಣುಮೂರ್ತಿ ಮಲರಾಯೆ ಪೂರ ಚೌರಂಗಿ ವೈದ್ಯನಾಥೆ ಬಂದಾಗ ಮಸ್ತೇಂದ್ರನಾಥೆ ಗುರು ಅನ್ನ ಸುರು ಇನ್ನ ಮಿತ್ತಿದ್ರಿತ ಪರಪ್ಪನಂತೂ ಇನ್ನ ಆಯೇನೆ ಏರು ಮಸ್ತೇಂದ್ರನಾಥೆ ಸೊ ಮುಕ್ಕಲಿಗೆ ಗುರು ಏರು ಬಂದ ದತ್ತಾತ್ರೇಯ ಗುರು అయితే ఇందు రడ్డు సాధిన ఏరుకున్నావు జ్ఞాన గురు ఉంది ఆ జ్ఞానదాయ గురు పన్న ఆ జ్ఞానదొట్టిಗೆ 4 ನಾಯಿ ಉಂಡು ಪನ್ನ 4 ವೇದ ಉಂಡು ಆ ವೇದ ಉಂಡು ಪನ್ನ ಒಂಜಿ ಪೆತ್ತದೊಲಾಯ್ಡು ಉಂಡು ಪೂರ ಪೆತ್ತ ಪನ್ನ ಗೋವು ಉಂದು ಗೋವು ಪನ್ನ 14 ನಮನದ ಗೋವು 14 ಸೃಷ್ಟಿ ಇಂದು ಪೂರ ಕೂಡ ಎಂಕಲ ಉಲಾಯ್ ಬರ್ಪುಂಡು ಮಾತ ಮುಗಿಪಿನ ಚಿನ್ನ ಪೊರ್ತು ಬರೋದುಂಡು ಅರ್ಧಡು ಅಂತ ನಮ್ಮ ಒಂಜಿ ಲಿಂಗ ಆರಾಧನೆ ದಯ ಬರ್ಬೋದು ಮೃಗು ಏರು ಇತ್ತೆ ಈ ಶಿವಶಕ್ತಿಯುಕ್ತದ ಬರಂದಜಾಣ್ ಪುರಗೊತ್ತಾನಂತೆ ಭೃಗು ಮಹರ್ಷಿ ಈತ ಜನ ಋಷಿ ನಕ್ಲೆಡ್ ಭೃಗು ಮಹರ್ಷಿ ಈ ಒಂಜಿ ತತ್ವನು ಪೂಜೆ ಓ ಶಿವಶಕ್ತಿ ಒಟ್ಟಿಗೆ ಉಂಡು ನೋ ಇಂಪಾಸಿಬಲ್ ಅಂಚೊಪ್ಪರೆ ಸಾಧ್ಯನೇ ಇಜ್ಜಿ ನನ್ನದು ಬ್ರಹ್ಮೆಲ್ಲ ಶಾರದಲ್ಲ ಒಟ್ಟಿಗೆ ಒಪ್ಪರಿಗೆ ಇಜ್ಜಿ ಜಗಲು ಉಪ್ಪರೆ ಸಾಧ್ಯ ಜಗಲು ಬೇತೆ ಬೇತೆ ಪೋಡು ವಿಷ್ಣು ಲಕ್ಷ್ಮಿ ಒಟ್ಟಿಗೆ ವಿಷ್ಣು ವೃಕ್ಷಸ್ಥಲೋಡು ಲಕ್ಷ್ಮೀ ಪೂನಿ ಅಂಚಾರೆ ಸಾಧ್ಯನೇ ಇಜ್ಜಿ
ಅಂಚ ಬಾರಿ ಗರ್ವ ಬರ್ತದೆ. ಗರ್ವ ಬರ ಕೂಡ ಕಾರಣ ಉಂಡು. ದಯಪನ ಹಿಂದಿತೆ ಅಂತ ಪಾದದ ಅಡಿಟ್ಟು ಬ್ರಗುಗು ಕಣ್ಣುಂಡು. ಕಣ್ಣು ಅದಲ್ಲ ಮಣ್ಣ ಒಂದೈಕ್ ಅವ ಅಂಚತ್ತು ಪಾದದಟ್ಟು ಕಣ್ಣುಂಡು ಬಂದಾಗ ಬ್ರಗುಗು ಲಿಂಗ ಶರೀರದ ದಕ್ಷಿಣ ಧ್ರುವಪುರ ತೋಜೊಂದುಂಡು, ಉತ್ತರ ಧ್ರುವಲ ತೋಜೊಂದು, ದಕ್ಷಿಣ ಧ್ರುವಪುರ ತೋಜೊಂದುಂಡು ಆಗ ಆಗಿದ್ದು ಮಿತ್ತು ತಿರ್ತು ಬಲಿಪೇರ ಬರ ಗೊತ್ತಾಂಡು ಬಾರಿ ಅಹಂಕಾರ ಬರ ಬರ್ತಂಡ ಆಗ. ಈ ಅಹಂಕಾರಗೂ ಬ್ರಗು ಒಂದು ಬುದಾರ ದುರ್ವಾಸೆ, ಕೋಪಗು ದುರ್ವಾಸೆ ಎಂದು ಬುದಾರ. ಅಂಚಿನ ಅಹಂಕಾರಡು ಬ್ರಗು ಸೀದಾ ಪೋಪೆ, ಸೀದಾ ಪೋದು ಬ್ರಹ್ಮಲೋಕ ಪೋಯ್. ಬ್ರಹ್ಮಲೋಕ ಕೊಡ್ಪುನಾಗ ಬ್ರಹ್ಮೆ 4 ಮಂಡೆಡು 4 ವೇದನು ನಿರಂತರ ಪನೊಂದುಲ್ಲೆ ಶಾರದ ವೀಣೆನು ಬಾತಂದಾಲು ಬಾರಿಸವಂದು ಬಂದ ಎಂಕ್ಲ ವಂಶವಾಹಿನಿದ ATGC 4 ಬಾರಿಸವನಲ್ಪ ರೀಂ ರೀಂ ಜಾಪತುಷ್ಟೆ ಬಂದು ಬಾರಿಸೊಂದು ರಡ್ಡು ಜನಲ ಐತೆ ಇಂದೆಟ್ಟಿದ್ದೇರು ಸ್ವಯಟ್ಟಿದ್ದೇರು ನನ್ನ ಮುಗ್ಲೈತೆ ಕೇಳಿ ನಂಚ ಬೆಚ್ಚಾಣ್ ಗೋವಾಣ್ ಕೈಲಾಸವತಿ ಆಡೆ పోదు చాపగడి నిక్కు పూజ ఇజ్జందే పాడు కూడా చాప ఫస్ట్ కొంచెం శివన చాపాడు బ్రహ్మగా ఎందుకండి చాప తెస్తున్నాను ಬ್ರಹ್ಮ ಬೆಂಡ ಶರೀರದ ಕತೆ ಅನ್ಪುನಿ ನಾನು ಇಂದಿಟ್ಟು ಭಾವನೆ ಫೀಲಿಂಗ್ಸ್ ಬರೋಂಡ ತವಪುರ ತಿಗಲ್ ವೈಕುಂಠದ ಕತೆ ಇತ್ತು ಅಡೆ ಪೋಯ್ ಇಂದ ಎಕಡೆ ಪಿದೈ ಬತ್ತೀನಿ ಇತ್ತೆ ಉಲಾಯಿ ಪೋಯಿನಿ ಈ ಪಿದೈ ಬನ್ನಾಗ ಇಂದೊಟ್ಟಿಗೆ ಜ್ಞಾನ ಅಲ ಉಂಡು ಮಗ ಬ್ರಹ್ಮೆ ಅಲ ಉಲ್ಲಿ ಬನ್ನಾಗ ಈ ಬ್ರಹ್ಮೆ 16 ವರ್ಷ ಹಿಡಿದು 24 ವರ್ಷ ಮುಟ್ಟ ಶಾರದನ ಪಿರೋ ಬಲ್ತದು ಆಲೇನು 24 ವರ್ಷ ಮದ್ಮೆ ಬನ್ನಾಗ ಆ ಪದವೀಧರ ಎಂದು ಆಯ್ನ ಮಂಡೆ ಬತ್ತನ ಬ್ರಹ್ಮಗೊಂದು ಕವಿನ ಕಿನ್ಕುನ ಕತೆ ಬರೋಂಡು ಬ್ರಹ್ಮ ಕಪಾಲದ ಬ್ರಹ್ಮ ಕಪಾಲದ ಕತೆ ಮುಂದೆ ಕತೆ ಉಂಡಿ ಎತ್ತಿ ಶಿವನೆಟ್ಟು ರಿಯಲ್ ಕತೆ ಬರೋ ನೆಕ್ಸ್ಟ್ ಈ ಬ್ರಘು ಪನ್ಪನ ಅಹಂಕಾರ ಎನ್ನ ತಿಗಲದುಲೈಪೋನಾಗ ವಿಷ್ಣು ಜೈದೆ ಲಕ್ಷ್ಮಿ ಕಾರೊತ್ತುಂದುಲ್ಲ ಶೇ ಹೆಚ್ಚಿನ ಮುಕ್ಕಲು ಪುರ ಇಂಚ ಅಲ್ಪುಂಡು ಮುಕ್ಕಲಿಗೆ ಪರಿಪಾಲನ ಅನ್ಪುಂಡು ಬೇಲೆ ಉಂಡತೆ ಪಿದಾಯಿ ಅವೇನು ಬಿಡ್ದು ಮುಕ್ಕಲು ಒಟ್ಟಿಗೆ ಇಂಚ ಜೊತೆ ಪೇರತ್ತ ಅಂಚ ವಿಷ್ಣುನ ತಿಗಲೆಗೆ ಗೊಂಜ ಬೆಟ್ಟದವ್ರು ಅಂದು ಫಸ್ಟ್ ವಿಷ್ಣು ನಡತ್ತು ಮುಲ್ತರು ಬ್ರಹ್ಮನಲ್ತು ಸೀದಾ ಕೈಲಾಸಕ್ಕೆ పోయింది ಕೈಲಾಸ ಬನ್ನ ಶಿವ ಪಾರ್ವತಿ ನಕಲು ತಾಂಡವನ ರತ್ತಿಡುಲೇರು ಇದು ಡ್ಯಾನ್ಸ್ ಮಲ್ಪನ ಏರನೆಲ್ಲ ತೂಪೇನ ಅಂದಪ್ಪನ ಆಯ ನಿರಂತರ ಡ್ಯಾನ್ಸ್ ಮಲ್ 24 ಗಂಟೆ 365 ದಿನ ಅವು ಡ್ಯಾನ್ಸೇ ಅವಳು ಯಾಪಲ್ಲ ಬಯ್ಯನೆ ಕಾಂಡೆ ಮಧ್ಯಾಹ್ನ ಬರಾಪಜೋಳು ಅಲ್ಲಿ ಬಯ್ಯನೆ ದಯಪನ ಬಯ್ಯರ್ದ ಬಕ್ಕ ಶಿವರಾತ್ರಿಯಿಂದ ಕಾಂಡೆರ್ ನಾಲೆಜ್ ಅತ್ತ ಲೈಟ್ ಇಜ್ಜಂದಿನ ಸ್ಥಿತಿಪೂರ ವಾಪನ ಕತೆ ಅವನ್ ತೂಪನ ಕತೆ ಉಲಾಯ್ದ ಬೊಲ್ ಪುಡ್ದು ತೂಡು ಈ ಬೊಲ್ ಸೂರ್ಯನ ಬೊಲ್ ಪುಡತ್ತು ಈಗ ಕತ್ತಲೆಡು ಸಾಧನೆ ಮಲ್ತ ಈಗ ಗೂಯೆಟ್ಟು ಬರೋ ಸಾಧನೆ ಮಲ್ಪುಂಡು ಅವನಲ್ಲಿ ಕತ್ತಲೆ ಇತ್ತನೆ ಈಗ ರಪ ಗೋಪನ ಪುಂಡವು ಜ್ಞಾನದ ಬೊಲ್ ಪುಡು ಅವನ್ ತೂಪುನಿ ಅಂಚ ಶಿವಾಗು ಆ ಡ್ಯಾನ್ಸ್ ಮಲ್ಪನಾಗ ಅಕ್ಕಲು ಎಂಚ ತೋಜಂತೇರು దాని ಮೂಲಿತ್ತೆ ಲಿಂಗ ಶರೀರಲ ಭೌತ ಶರೀರಲ ಒಂಜ ತೊಟ್ಟಿಗೆ ಒಂಜಿ ವಿಲೀನಾದುಂಡ ಆ ವಿಲೀನಾದುಪ್ಪನಾಗ ಎಂಕು ಮೂಲಿತ್ತೆ ಲಿಂಗ ತೋಜುಂಡ ಅಂಚದ ಅಕ್ಕುಲ್ಲ ಡ್ಯಾನ್ಸ್ ಮಲ್ತುಂದುಲ್ಲೇರು ಪನ್ನಾಗ ಅಕ್ಕಲು ಲಿಂಗ ಶರೀರ ಆದುಲ್ಲೇರು ರಡ್ಡ ಎನರ್ಜಿ ತಿರ್ತದ ಮಿತ್ತುಪೋಪುಂಡು ಮಿತ್ತರು ತಿರ್ತು ಚಪ್ಪುಂಡು ಅಂಚನೆ ಕೂಡ ಪ್ರತಿ 7 ಚಕ್ರೊಡ್ದು ಬೊಲ್ಪು ಪಿದೈ ಬರೋದುಂಡು ಒಂಜ ತೊಟ್ಟಿಗೆ ಒಂಜಿ ವಿಲೀನಾದು ಒಟ್ರಾಸಿ ಡ್ಯಾನ್ಸ್ ಓ ಶಿವನ ತಾಂಡವ ಶಕ್ತಿದ ಲಾಸ್ಯ ಇಂಚ ಒಂದು ನನ ಉಂಟು ಕೂಡ ಶಿವತಾಂಡವ ಸ್ತೋತ್ರ ಉಂಡು ಜಟಾಟವಿ ಗಲಜ್ವಲ ಪ್ರವಾಹ ಪಾವಿತ ಸ್ಥಲೆ ಗಲೇವಲಂಬ್ಯ ಲಂಬಿತಾಂ ಭುಜಂಗ ತುಂಗ ಮಾಲಿಕಾಂ ಬಂದು ಪನ್ನಗ ಎಂಕಲ್ನ ಒಲೆಡು ಮುಲ್ಪುಡ್ದು ಈ ಸ್ಪೈನಲ್ ಎಂದು ಉಂಡತೆ ಮೆಡುಲಾರ್ ಪ್ಲೆಕ್ಸ್ ಮುಲ್ತುಡ್ದು ಅವು ತಿರ್ತು ಜಪ್ಪುನೆ ಕರೆಂಟ್ ನ್ಯೂರೋ ಟ್ರಾನ್ಸ್ಮಿಟರ್ಸ್ದ ಮುಖಾಂತರ ಜತ್ತದ ಬೆರಿ ಮುನ್ಲುಡು ಇಂಚ ತಿರ್ತು ಜತ್ತದು ಶರೀರದ ಪ್ರತಿ ಒಂಜಿ ಕಣಕ್ಕೆ ಬೋದು ಒಂಜಿ ಜೀವಕೋಶನ ಮೈಟೋಕಾಂಡ್ರಿ ಅಂದ್ರೆ ನಾವು ಬ್ಯಾಟ್ರಿ ಅದು ಚಾರ್ಜ್ ಮಾಡಿ ಜಿಗ್ಗನ್ ಇಡೀ ಮೈ ಜುಮ್ ಹಾಕೊಂಡು ರೋಮವರು ಸರ್ತ ಹಾಕೊಂಡು ಜಟಾಟ ವೀಗಲಜ್ವಲ ಪ್ರವಾಹ ಪಾವಿತ ಸ್ಥಲೆ ಅಪ್ಪ ಇರೇನು ಅರಾಧ ಬತ್ತಿಲ್ಲ ಗಲೇವ ಲಂಬ್ಯ ಲಂಬಿತಾಂ ಭುಜಂಗ ಇಡೀ ಮೇಯ್ ಉಚ್ಚುದ ಲೆಕ್ಕಂ ಜಿಗ್ಗನ್ ಭುಜಂಗ ತುಂಗ ಮಾಲಿಕಾಂ ಪುನಃ ಒಂದು ಆತ್ ಸತ್ಯ ಕತೆ నేనైతే ఓయన్ పని తిని ಐಟ ಈಶ್ವರಗೆ ಶಾಪ ಕೊರ್ಪರೆ ಆಪುರ್ ಅಡೆಗೆ ಲಿಂಗ ಶಾರಿ ನಿಕ್ಕ ಲಿಂಗ ಪೂಜೆನೆ ಉಪ್ಪಾಡು ಒಂದು ಶಾಪ ಕೊರಿ ಅಪ್ಪ ಲಿಂಗ ಪೂಜೆ ಆದ ಲಿಂಗ ಪೂಜೆ ಒಂಜಿ ಲಿಂಗಲ ಪಾಣಿಪೀಠಲು ಉಂಡು ಪಾಣಿಪೀಠ ಬಂಡ ಯೋನಿ ಲಿಂಗ ಬಂಡ ಲಿಂಗ ಇದು ಎಂಕುಲು ಬರೋಲ್ಲ ಗೊತ್ತುಂಡೆ ತೀರ್ಥ ಈಶ್ವರ ದೇವಸ್ಥಾನ ಕದ್ರಿಗೆ ವಿನಿತೆ ಪೋಣು ನೆನ್ಗ ಇಂಚ ತುಯ್ಯ ಗರ್ಭಗುಡಿಟ್ಟು ಲಿಂಗ ತೋಜುಂಡ ಒಲ್ಪ ತೊಯ್ಯ ನೀರು ಗರ್ಭಗುಡಿಟ್ಟತ್ತ ಇರುವಲ್ಲರು ಇರು ಗರ್ಭದ ಉಲಾಯ್ಡುಲ್ಲದ ಅಪ್ಪೇನ ಎತ್ತೆ ಯೋನಿಲ ತೋಜುಂಡು ಲಿಂಗಲ ತೋಜುಂಡು ಆ ಲಿಂಗ ಏರ್ನಂದು ಗೊತ್ತಿಜಿ ಎಂಕ್ ಏನ್ ಅಮ್ಮೇರ್ ನಂದು ಹೆಂಗ್ ಗೊತ್ತುಂಡ ಹೆಂಗ್ ಗೊತ್ತಿಜಿ ಆಂಡ ಆಯಸಿವೆ ಇಂತೆ ಉಲಾಯ್ಡ್ದು ತೂಪುನಿ ಪಿದಾಯ್ಡ್ ತೂಪುನ ಹತ್ತಂದು ಅಂದ ಇಂತೆ ಎಂಕ್ಲು ಉಲಾಯ್ಡ್ದು ತೂಪುನ ಕತೆ ಆ ಉಲಾಯ್ಡ್ ತೂಪುನ ಗರ್ಭದ ಉಲಾಯ್ಡ್ ತೂಪುನ ಈಗ ಗರ್ಭಗುಡಿ ಐಟ್ಲ ಕೆಲವು ದೇವಸ್ಥಾನ ಈಶ್ವರ ದೇವಸ್ಥಾನ ಅರ್ಧ ಸುತ್ತುಂಡು ಅರ್ಧ ಸುತ್ತವನ್ನಾಗ ಶಿವನ ವೀರ್ಯ ದಾಟೆರವಲ್ಲಿ ಇದು ಏನು ಪಂಡತಿ ವಿದ್ಯುತ್ ಕಾಂತಿಯ ತರಂಗ ಇಂಚ ಪೋಂದುಂಡು ಇಂಚ ಪೋಂದು ನಾವೇನು ದಾಟೆರವಲ್ಲಿ
ಐಕ್ ಅಡ್ಡ ಬರ್ರವಲ್ಲಿ ಅಪ್ಪ ಅಲ್ಪಡ್ದ ಅರ್ಧ ತಿರುಗುದು ಪಿರ ಬರೋಡು ಪಿರ ಈ ಮೇಡ್ದು ಕೂಡ ಉಲ್ಟಾ ತಿರುಗು ನಾನು ಅಂತ ಹೂ ಒಂಜಿ ಪನ್ನೊಂದು ಇತ್ತೇನು ಐದಕ್ಕ ವಿಷ್ಣುಗೆ ಶಾಪದ ಐದು ಪಕ್ಕ ವಿಷ್ಣು ನೋಡಿದ ಅಲ್ತದ ಪಕ್ಕ ಸುಮಾರು ಕತೆ ಉಂಡಿ అంటే నెక్స్ట్ లాస్ట్కి కొత్తప్పుడు శివకు శాప కొడతాడు బ్రహ్మకుల శాప కొడతాడు నాన్న విష్ణు అంటే ఎడ్డే చాన దాని సత్తుకున్నతాయి ఆయన ఇంచబురమలపై ముగ్గురు లెక్క అందు తూనగెంజ దుప్పుని ఆయన తిగాలేడే వాళ్ళు విష్ణు ఆయన భావన ఫీలింగ్ అతవు తిగాలేడు విష్ణువులు అంటే కోపవత్తు వంజా పెట్టి తిగలేదు ತಿಗಲೆಗೆ ತೊರ್ತಿ ಲೆಕ್ಕನೆ ವಿಷ್ಣು ಪ್ರಗುನ ಕಾರ್ಪತ್ತಿ ಸ್ವಾಮಿ ಇರೆಗೆ ಬೇನೆ ಅಂಡ ತಪ್ಪಾಂಡೇನಾಡ್ದು ಕ್ಷಮೆ ಕೊರಲೆ ಪಂದಿಂಚ ಪೂಜೆ ಆ ಪೂಜೆನ ತೂದು ಲಕ್ಷ್ಮಿಗೆ ಕುಡಲ ವೆಚ್ಚಾಪು ಹಾಲು ವೃಕ್ಷಸ್ಥಳೋಡು ಜತ್ತು ಸೀದಾ ಕಾಳಿಯಾದ ಕೊಲ್ಲಾಪುರಡು ಹೋದು ಅಂತಲ್ಲಿ ನನಗೆ ಕೊಲ್ಲಾಪುರದ ಕಾಳಿನ ಪಿರ ಕನಪನ ಕತೆ ತಿರುಪತಿದ ಕತೆ ಶ್ರೀನಿವಾಸ ಅದು ಬುಟ್ಟಿ ತೀರ್ಥದ ಮಿತ್ತು ಬಲ್ತ ಅಲ್ಲಿಂದ ಬರೋ ಕತೆ ಉಂಟು ಭಾರಿ ಸೋಪ್ ಉಂಡಿನ ಪಿರ ಅಂಚ ಅಥವಾ ಈದಾದ ಒಂದು ಕಾರ್ ಒತ್ತೊಂದು ಇತ್ತಿನ ಕಾರ್ ಒತ್ತೊಂದು ಸ್ವಾಮಿ ಪುರ ಪಂಡಿ ಮೆಲ್ಲ ಬಿರಿ ಹೇಳ್ದು ಹೊಟ್ಟೆ ಮಲ್ತಾರೆ ಉಲಾಯ್ದ ಕಣ್ಣು ಬಂದು ಮಲ್ತೀವಿ ಉಲ ಕಣ್ಣು ಹೊಟ್ಟೆ ಲೆಕ್ಕನೆ ಬ್ರಘು ನಾಂಕಾರ ಪೂರ ಪಿರಿಡ್ ಬ್ರಘು ತೆಡ್ಡೆ ಜನ ಸೊ ಅಂಚ ಈ ಬ್ರಘು ಇನ್ನೇನು ನಮ್ಮೊಂದು ಜನದು ಶಿವಶಕ್ತಿ ಯುಕ್ತವಾದ ಪುನೇನು ಬ್ರಘು ನಂಬುಜೆ ಬಕ ಬಾಕಿದ ಪೂರ ಋಷಿನಕಲು ಒಪ್ಪುದೇರವೆ ನಾನು ಒಪ್ಪಂದಿನಕ್ಕೆ ಬ್ರಘುನ ಇಂಚಿನ ಕತೆ ಸರಿ ತೂಕ ini ನಂಗೆ ಪೊರ್ತ ಈಗ ಅನುಮಲ್ತು ಕೊರೊಂದು ಖಂಡಿತವಲ್ಲ ನಾನು ದುಂಬುದ ಸಂಚಿಲೇಡು ಐತ ಬಗ್ಗೆ ಮಾಹಿತಿ ಕೊರಮಂಚಿತ್ತಿನ ಕೆಲಸವನ್ನು ಮಲ್ಪ ಅದ್ಭುತವಾಗಿ ನಂಚಿತ್ತಿನ ವಿಚಾರ ಇನ್ನು ನಮ್ಮ ಈಶ್ವರನ ವಿಶೇಷವಾದ ಆರಾಧನೆ ಮಲ್ಪಂಚಿತ್ತಿನ ದಿನ ಈಶ್ವರ ದೇವರನ ಆರಾಧನೆ ಮಲ್ಪುಗ ಈ ಶಿವ ತತ್ವದಾದಂದು ಬೋಡ್ತಿನ ಅದು ಪಂದು ಕೊರಿ ರವಿನ ತೆರೆಯು ನಂಚಿತ್ತಿನ ಕೆಲಸ ಮಲ್ಪುಗ ಖಂಡಿತವಾದ್ಲ ಪ್ರತಿ ಒರಿಲ ಮನಸ್ಸದ ಕಣ್ಣಿಡು ಆ ದೇವರನ ಅದನ್ನು ನಮ್ಮ ನಂಚಿತ್ತಿನ ಶಕ್ತಿ ತೂವರೆ ಸಾಧ್ಯ ಉಂಡು ನನ್ನ ವಿಚಾರವನ್ನು ಪನೊಂದು ಆ ಪ್ರಯತ್ನ ನಿಕಲ್ನ ಆವಾಡು ಬಂದು ಪನೊಂದು ಈ ಒಂಜಿ ಕಾರ್ಯಕ್ರಮನ ತೂಯಿನ ಒಂಜಾಜ್ ಜನ ಬರೆದು ಕಡಪುಡಿದ್ರು ಒಂಜಾಜ್ ಜನ ಫೋನ್ ಮಲ್ಪರ ಪ್ರಯತ್ನ ಮಲ್ದಿರಿ ನೀನು ಫೋನ್ ತೆತ್ತೊಂದು ಜೊತೆ ಬಣ್ಣ ನಡ್ರು ಉಂತುನೊಂದು ಮಾತೆರಗಳ ಸೊಲ್ ಮಲ್ಪ ಆಧ್ಯಾತ್ಮಿಕ ಚಿಂತಕರ ನಂಚಿತ್ತಿನ ಅರವಿಂದ ಬೆಲ್ಚಾಟ್ರಿಗೆ ಉಡಲಗಂತದ ಸೊಲ್ಮೇಲೆ ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ತೇಜಸ್ವಿನಿ ಆಸ್ಪತ್ರೆ ಮತ್ತು ಶಿಕ್ಷಣ ಸಂಸ್ಥೆಗಳು ಮಲ್ಲಿಕಟ್ಟೆ ಮಂಗಳೂರು. ಸಹ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ಮತ್ತು ಸಂತೋಷ್ ಬಾಯ್ಲ್ಡ್ ರೈಸ್. ಸದ್ಗುರು ಆಯುರ್ವೇದ ಗ್ರಾಮ್ ಫ್ಲೋರ್ ಸೋಪ್. ಕರ್ನಾಟಕದ ಸ್ವಾದಕ್ಕೆ ವಿಶೇಷವಾಗಿ ಸಂಸ್ಕರಿಸಿದ ಕೆಟಿ ಸ್ಪೆಷಲ್ ಚಹಾ. ಅಮೃತ್ ನೋನಿ ಪೇನ್ ರಿಲೀಫ್ ಸ್ಪ್ರೇ ನೋವನ್ನ ಸೋಲಿಸಿ ಗೆಲುವನ್ನ ಸಾಧಿಸಿ. ನಿಮ್ಮ ಸಕ್ಸಸ್ ನ ಹೊಸ ಅಡ್ರೆಸ್ ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. Invest in Workspaces, managed by Vertex. Invest Smart. Invest in Mangaluru. ನಿರಂತರ ಗೋಲ್ಡ್ ಡಿವೈನ್ ಪೂಜಾ ಆಯಿಲ್. ಬೆಳಕಿನ ಸಂತೋಷ ಸದಾ ಇರಲಿ.